ಸಮಸ್ತ ತುಳುನಾಡ ಬಂಧುಗಳಿಗೂ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಇತ್ತೆ ಆಟಿ ತಿಂಗಳು ತುಳುನಾಡಿದ ತುಳುವೇರ್ನ ವರ್ಷದ 4ನೇ ತಿಂಗಳು. ಆಟಿ ತಿಂಗಳು ಪಂಡ ತುಳುವೇರ್ಗು ಭಾರಿ ವಿಶೇಷವಾಯಿನ ತಿಂಗಳು. ದುಂಬುದ ಕಾಲಡು ಭಾರಿ ಬಂಗದ ತಿಂಗಳು ಅಂಡ ಇತ್ತದ ಕಾಲಡು ದುಂಬುದ ಆಚರಣೆನ ಎನ್ನೊಂದು ಐನ ಆಚರಿತಂದು ದುಂಬುದ ತೆನಸಿನ ಎನ್ನೊಂದು ಐನು ಮಲ್ತಂದು ನೆನಪು ಮಲ್ಪು ನಂಚಿದ ಒಂಜಿ ಪೊರ್ಲದ ತಿಂಗಳಾದ ನಮ್ಮ ಕರಿತಂದಿಲ್ಲ. ಆಟಿ ತಿಂಗಳು ತುಳುವೇರ್ಗು ದಾಯಿ ವಿಶೇಷ. ಬೇತೆ ವಾ ತಿಂಗಳ ಇಪ್ಪತ್ತು ನಂಚಿತ್ನ ಒಂಜಿ ನಂಬೋಲಿಗೆ ವಿಭಿನ್ನತೆ ಈ ತಿಂಗಳು ಉಂಟು. ಅಂಚಂಡ ಅವು ಮಾತ ಆಯ್ತ ಬಗ್ಗೆ ತೆರೆಯನ್ನೇ ಈ ವಿಶೇಷ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಯಾನು ಪವಿತ್ರ ಪೂಜಾರಿ. ಆಟಿ ಅಮಾಸೆ ಒಂಜಿ ಪೊಲಂಪು ಎಲ್ಲೆ ಆಟಿ ಅಮಾಸೆ ಕಾಂಡಲಕ್ಕದು ಪಾಲದ ಮರತ ಕಿತ್ತದ ಕಷಾಯ ಪರ್ಪಣವು ನಮ್ಮ ಪದ್ಧತಿ. ದೈವಿ ಶಕ್ತಿ ದಿಂಜಿ ದಿನ ರೋಗ ರುಜಿನಗಳು ಬರಂದಿಲೆಕ್ಕ ರೋಗ ನಿರೋಧಕ ಶಕ್ತಿನ ನಮ್ಮ ದೇಹಕ್ಕೆ ಜಾಸ್ತಿ ಮಲ್ಪನ ಕಷಾಯ ಒಂದು. ಈ ಕೊರೋನಾದ ಸಂದರ್ಭಡ್ ನಮಕ್ ನನಲಾತ ಬಲ ಕೊರ್ಪ ಒಂಜಿ ಶಕ್ತಿ ಈ ಒಂಜಿ ಮರ್ದಡನ್ನು ಪಂಪವು ರಡ್ಡು ಪಾತರೆಜ್ಜಿ ಆಟಿ ಅಮಾಸದ ವಿಶೇಷ ದಿನ ಬೊಕ್ಕ ಆಟಿ ತಿಂಗಳದ ವಿಶೇಷದ ಬಗ್ಗೆ ಪಾತ್ರರೆ ಇನಿ ನಮ್ಮ ಉಲ್ಲ ನಮ್ಮೊಟ್ಟಿಗೂ ನಮ್ಮ ತುಳುನಾಡದ ಬಗ್ಗೆ ಅಂಚನೆ ತುಳು ಭಾಷೆದ ಬಗ್ಗೆ ಅಪಾರ ತೆರಿದ ನಂಚಿತ್ನ ತುಳು ವಿದ್ವಾಂಸಾಯಿ ನಂಚಿತ್ನ ಕದ್ರಿ ನವನೀತ್ ಶೆಟ್ಟಿ ಉಳ್ಳೇರು ಆಡ ಸುರುಕಾದ ಕಾರ್ಯಕ್ರಮ ಸ್ವಾಗತ ಮಲ್ತನೆ ಸರ್. ನಮಸ್ಕಾರ. ನಮಸ್ಕಾರ. ಆಟಿ ಅಮಾಸದ ಎಡ್ಡೆಪ್ಲೇನ್ ಬೈಕಂದಿಲ್ಲ ಇರಗ ಅಂಚನೆ ಎಂಚಲ್ಲಾರಿರು ಆಟಿ ತಿಂಗಳು ಎಂಚ ಉಲ್ಲರು ಪಂಡದಕ್ಕೆನ್ನ ಒಂಜಿ ಸಹಜವಾಯಿನೇ ಪ್ರಶ್ನೆ. ದುಂಬುದ ಕಾಲಡ್ ಬಿನ್ನೆರ್ನ ಕೆಲ್ಲಕ್ಕೆ ಅಂದ್ರೆ ಉಂಟು ಎರಡ ಇಲ್ಲರ್ ಬಿನ್ನೆರ್ ಬತ್ತಂಡ ಸುರೂಟುಕೆ ಎಂಚೊಲ್ಲರು ಇರೆಂಚೊಲ್ಲರು ಇಲ್ಲದ ಕುಲು ಎಂಚೊಲ್ಲರು ಆಂಡ ಆಟಿ ತಿಂಗಳು ಬಿನ್ನೆರ್ ಕಟ್ಟರೆ ಇಜ್ಜಿ ಪಂಡ ಬಿನ್ನೆರ್ ಬರ್ರ ಇಜ್ಜಂದಿನಂಚಿನ ಒಂಜಿ ತಿಂಗಳು ಆಟಿ ತಿಂಗಳು ಅರಿದವರ ಆಟಿ ಇರ್ದೆ ಶುರು ಮಾಡ್ದಾರ ಇತ್ತೆ ಆಟಿ ಅಮಾವಾಸ್ಯೆ ಬರಡು ಒಂದಾಂಡ ಆಟಿದ ತಿಂಗಳು ಒಂದವು ಆಟಿದ ಬಗ್ಗೆ ತುಂಬಾ ಪಾತ್ರ ನಮ್ಮ ಅಂದ್ ಈ ಆಟಿ ಪಂಪಿನವು ಒಂಜಿ ತುಳುಗರ ಒಂಜಿ ತಿಂಗಳು ಇರ್ಪನ್ ಲೆಕ್ಕನೆ 4ನೇ ತಿಂಗಳು. ಇತ್ತೆ ನಮ್ಮ ಆಂಗ್ಲ ಪ್ರಕಾರ ಜನವರಿ ಫೆಬ್ರವರಿ ಮಾರ್ಚ್ ಏಪ್ರಿಲ್ ಅಂಚ ನಮ್ಮ ಶುರು ಮಲ್ತಂಡ ಸಾಧಾರಣ ನಮ್ಮ ಏಪ್ರಿಲ್ ತಿಂಗಳದ ನಡುವುದು ನಮ್ಮ ತುಳುವೆರ್ನ ತಿಂಗಳು ಶುರು ಹಾಕೊಂಡು ಪಗ್ಗು ಬೇಷ ಕಾರ್ತೆಲ್ ಆಟಿ 5 ಪಕ್ಕ ಸೋಣ ಒಂದು ತುಳುವೆರ್ನ ತಿಂಗಳು ಅಲ್ಪಡ್ದು ಶುರು ಹಾಕೊಂಡು ಅಂಚ ಅದು ಸಾಧಾರಣ ಜುಲೈ ತಿಂಗಳದ 14-15 ತಾರೀಕು ಇರುದು ಆಗಸ್ಟ್ ತಿಂಗಳದ 14-15-16 ನೆತ್ತ ನಡುಟ್ಟು ಬರ್ಪಿನಂಚಿನ ತಿಂಗಳು ಒಂದು ಆಟಿ ತಿಂಗಳು ಬಂದದು. ಈ ಸೌರಮಾನ ಬೊಕ್ಕ ಚಾಂದ್ರಮಾನ ಪಂಡದ ರಡ್ಡು ಅಂಚಿನ 4-5 ಮಾನಲುಂಡು. ನಮ್ಮ ದಿನ ಲೆಕ್ಕ ಮಲ್ಪುನ ತಿಂಗಳು ಲೆಕ್ಕ ಮಲ್ಪುನ ಅಂಚಿನ ಸೌರಮಾನಡ್ ಮೇಷ ವೃಷಭ ಮಿಥುನ ಕರ್ಕ ಸಿಂಹ ಕನ್ಯಾ ತುಲಾ ವೃಶ್ಚಿಕ ಧನು ಮಕರ ಕುಂಭ ಮೀನ ಪದ್ರಾಡ್ ಆ ತಿಂಗಳು ವ್ಯವಸ್ಥೆ ಐಟ್ ಈ ಕರ್ಕಾಟಕ ಮಾಸ ಅವು ಈ ಆಟಿ ತಿಂಗಳು ಬರ್ಪಿನವು ನೆತ್ತ ಕರ್ಕಾಟಕ ಮಾಸದ ಸಂಕ್ರಾಂತಿ ಇದ್ದು 5 ಬೊಕ್ಕ ಬರ್ಪಿನ ಸಿಂಹ ಮಾಸ ಕರ್ಕಾಟಕ ಬೊಕ್ಕ ಸಿಂಹ ಮಾಸದ ಆ ಸಂಕ್ರಾಂತಿದ ನಡುಟುಪ್ಪುನ ತಿಂಗಳು ಅವು ಆಟಿ ಬಂದದು. ಅಂಚನೆ ಚಾಂದ್ರಮಾನದ ನಮ್ಮ ಲೆಕ್ಕ ಬಾಡ್ನಾಗ ಚೈತ್ರ ವೈಶಾಖ ಜ್ಯೇಷ್ಠ ಆಷಾಢ ಶ್ರಾವಣ ಅಂದ್ ಆಷಾಢ ಬೊಕ್ಕ ಶ್ರಾವಣ ಅಂದ್ ಇತ 2 ಬರ್ಕೊಂಡು ಈ ಚಾಂದ್ರಮಾನದ ಲೆಕ್ಕ ಬಾಡ್ನಾಗ ಐಟಿ ಕೆಲವರಿಗೆ ಅರ್ಧ ಆಟಿ ಅರ್ಧ ಸೋಣ ಅಂತ ನೆನಪಿನಕ್ಲು ಆ ವ್ಯವಸ್ಥೆ ಐತಿ. ಆಷಾಢ ಬೊಕ್ಕ ಶ್ರಾವಣ ಒಂದು 2 ತಿಂಗಳು ಪಟದುಪ್ಪು ನೆಡ್ದ ಹತ್ರ ಚಾಂದ್ರಮಾನದ ಲೆಕ್ಕಾಚಾರ ಇತ್ತ ನಮ್ಮ ಈ ಬಿಸು ಬರ್ಪಿನಿ ಬೊಕ್ಕ ಯುಗಾದಿ ಬರ್ಪಿನಿ ದುಂಬು ಆ ಬಿಸು ಬೊಕ್ಕ ಯುಗಾದಿಗೆ ಏತ ಅಂತರ ಉಂಡ ಅದೇ ಅಂತರ ಈ ಶ್ರಾವಣ ಬೊಕ್ಕ ಈ ಸೋಣ ಬೊಕ್ಕ ಆಟಿದ ಚಾಂದ್ರಮಾನದ ಲೆಕ್ಕಾಚಾರ ಆ ನಡುಟು ಬರ್ಪಿನಂಚಿನ ತಿಂಗಳು ಒಂದು ಯಾನ ಕಡೆ ಪನ್ ಲೆಕ್ಕನೆ ಜುಲೈ ಬೊಕ್ಕ ಆಗಸ್ಟ್ ತಿಂಗಳ ನಡುಟು ಬರ್ಪಿನಂಚಿನ ತಿಂಗಳು ಆಯ್ನೆಡ್ದ ಹತ್ರ ಒಂದೇನು ನಡು ಮರಿಯಲ ಅಂದ ನಮ್ಮ ಪನ್ಪ ಆಟಿ ತಿಂಗಳು ಒಂದು ಪಂಡ ಒಂದು ನಡು ಮರಿಯಲ ನಮ್ಮ ಈ ಪಾಠ ಪುಸ್ತಕ ನಂಗೆ ಉಂಟು 3 ಕಾಲ ಮಳೆಗಾಲ ಬೇಸಿಗೆ ಕಾಲ ಚಳಿಗಾಲ ಬೇಸಿಗೆ ಕಾಲ ಅಂತ
ಆಂಡ ತುಳುನಾಡು ಉಪ್ಪುನ ಅಡ್ಡೆ ಕಾಲ ಅರೆಗಾಲ ಬೊಕ್ಕ ಮರಿಯಲ್ಲ ಬಂಡು ಅರೆಗಾಲ ಬೊಕ್ಕ ಮರಿಯಲ್ಲ ರಡ್ಡೆ ಚಳಿಗಾಲ ಪನ್ಪಿನಂಚಿನಂಜಿ ವಿಚಾರಣೆ ಇಜ್ಜಿ ಅಂಚ ಈ ನಮ್ಮ ಆಟಿ ಆಟಿಡ್ದು ಬೊಕ್ಕ ಅರೆಗಾಲ ಪನ್ಪಿನಂಚಿನ ಒಂಜಿ ಪದ್ಧತಿ ಒಂದೇ ಉಂಟು ಆಟಿಡ್ದು ಬೊಕ್ಕ ಅರೆಗಾಲ ಆಂಡ ಒಂದು ನಡು ಮರಿಯಲಡು ಬರ್ತನಲ್ಲ ನನ್ನ ಒಂತೆ ಸಮಯ ಬೊಕ್ಕ ಅರೆಗಾಲ ಬರ್ಪುಂಡು ಈ ನಂಚಿನ ತಿಂಗಳು ಒಂದು ಆಟಿ ಆಟಿಡು ಬರ್ಸಲ ಜಾಸ್ತಿಗೆ ಅಂಚನೆ ಆಟಿಡು ದೊಂಬುಲ ಜಾಸ್ತಿಗೆ ಆನೆದ ಬೆರಿಲ ಪುಡಾವು ಪನ್ಪುನೊಂಜಿ ಗಾದನೆ ಉಂಡು ಸರ್ ಇತೆ ನೆತ ಬಗ್ಗೆ ಪಾತಿರ್ಗ ಅಂಚನೆಯೇ ನಮ್ಮ ಇತೆ ಪನ್ಪುನ ಇಟೊಂಜಿ ಪ್ರಧಾನ ಸಾಹಿತ್ಯ ಡುಪುನ ಆನೆಡು ಕುಲ್ಲುದುಂಡು ಆಟಿ ಅಂದಂದು ಈ ಆಟಿ ಆನೆಡು ಕುಲ್ಲುದು ಬರ್ಪಿನಿಗೆ ಆನೆ ನಿಧಾನವಾದ ಈ ಮದಗಜ ಗಮನೆ ಎಂದು ಬನ್ಪಿನಿ ಈ ಒಂಜಿ ಪೊಣ್ಣು ನಡಪುನಾಗ ಅಲ್ಲಿ ಆನೆದ ಲೆಕ್ಕ ನಿಧಾನ ಗಾಂಭೀರ್ಯಡಿ ಪಜ್ಜದೀಪ ಅಲ್ಲಿ ಬಂಡದು ಅವು ನಿಧಾನ ಬೋಪಿನವು ಅಂಚನೆ ಈ ಆಟಿ ತಿಂಗೋಲು ಆನೆದ ಮಿತ್ತು ಕುಲ್ಲುದು ಬರ್ಪಿನಿಗೆ ಅಂಚ ನಿಧಾನ ಪಂಡ ಆಟಿ ತಿಂಗೋಲು ಪೋಪಿನ ಇಜ್ಜಿ ಪಂಡ ಕಾಂಡೆಡ್ದು ಬಯ್ಯ ಮುಟ್ಟ ಬರ್ಸ ಕೀರಿ ಕಟ್ಟದ ಬರ್ಪಿನಂಚಿನ ಬರ್ಸ ಒಡೆಲ್ಲ ಪಿದೈ ಪೋಪಿ ಲೆಕ್ಕ ಇಜ್ಜಿ ಪೊರ್ತು ಪೋಪುಜಿ ಪನ್ಪಿನಂಚಿನ ಒಂಜಿ ವಿಚಾರ ಬರ್ಪಿನ ತಿಂಗೋಲು ಒಂದು ಪಂಡ ಆಟಿ ತಿಂಗೋಲು ಅಂಚಾದ ಆನೆದ ಮಿತ್ತು ಕುಲ್ಲುದು ಆಟಿ ಬರ್ಪಿನಿ ಐದು ಬೊಕ್ಕ ಬರ್ಪಿನ ಸೋಣ ಆ ಸೋಣದ ತಿಂಗಳು ಈ ಪರ್ಬಲ್ಪುರ ಶುರು ಆಪಿನಂಚಿನ ಅಪ್ಪ ಕೊಂಚ ಲವಲವೈಕೆ ಉಪ್ಪುನಂಚಿನ ತಿಂಗೋಲವು ಅವು ಕುದುರೆಡು ಪೋಪಿನಿ ಒಂದು ಆನೆಡು ಕುಲೊಂದು ಬರ್ಪಿನಿ ಐಟ್ ಕುದುರೆಡು ಕುಲೊಂದು ಸೋಣಡು ಕುದುರೆಡು ಕುಲೊಂದು ಸೋಣ ಕುದುರೆಡುಗಳೊಂದು ಪೋಪುಂಡು ಅಂತ ಬೇಗ ಬೇಗ ಪೋಪುಂಡು ಬರ್ಪಿನಂಚೆ ನಂಬುಲಿಗೆ ಸರ್ ಅಂಚನಿತ್ತೆ ಲಾಕ್ಡೌನ್ ಟೈಮ್ ದೂರ ದೂರ ಇತ್ತಿನಂಚಿತ್ನ ಪಿದೈ ಊರು ಇತ್ತಿನಂಚೆ ಜವನೇರ್ ಪೂರ ಬತ್ತ ಊರು ಬತ್ತಿತ್ತೆ ಕೃಷಿ ಸಾಗುಲಿಡು ಕೈ ಜೋಡಿಸನ್ ತೂನಗ ನಮಕ್ ಪೂರ ಬಾರಿ ಖುಷಿ ಆಪಂದ ಪಂಡ ದುಂಬುದ ಕಾಲ ಪಿರ ಬತ್ತನ ಅಂದ್ ಎನ್ನು ನಮಕ್ ಅಂಚಿನ ನನಂಜಿದಾದ ಪಂಡ ಆಟಿದ ಒಂಜಿ ವಿಶೇಷತೆ ಆಟಿ ತಿಂಗೋಲು ಪಂಡ ತುಳುನಾಡ್ದ ಔಷ ಬೊಕ್ಕ ಬಹುಶನ್ ದಿಂಜಿನ ತಿಂಗೋಲೊಂದು ಪನ್ಪೇರ್ ಅವ್ ಎಂಚ ಪನುಲಿ ಸರ್ ಇತ್ತೆ ಈ ಆಟಿ ನಮ್ಮ ಇತ್ತೆ ಈ ತಿಂಗೊಲ್ದ ಲೆಕ್ಕ ಪಾಡ್ನಾಗ ಇತ್ತೆ ತುಳುತ್ತ ನಮ್ಮ ತಿಂಗೋಲು ಒಂದು ಪಂಡ ಈ ತುಳು ತಿಂಗೊಳ್ಡು ಪಗ್ಗು ಬೇಷ ಕಾರ್ತಿಲ್ ಆಟಿ ಸೋಣ ಇಂಚ ಈ ಪದ್ರ ಆಡಿ ತಿಂಗೋಲು ತುಳುವೆರ್ನ ಬದುಕಲ ಕೃಷಿ ಬದುಕಲ ಒಂದು ರಡ್ಲ ಒಟ್ಟೊಟ್ಟಿಗೆ ಇತ್ತಿನಂಚಿನ ಒಂಜಿ ಬದುಕು ಕೃಷಿ ಪ್ರಧಾನವಾಯಿನಂಚಿನ ನಮ್ಮ ತುಳುನಾಡು ನಮ್ಮ ನಂಬೋಲಿಗೆಲು ನಮ್ಮ ಆಚರಣೆಲು ನಮ್ಮ ಆಹಾರ ಪದ್ಧತಿ ನಮ್ಮ ವಿಹಾರ ಪದ್ಧತಿ ನಮ್ಮ ವ್ಯವಹಾರ ಒಂದು ಪೂರ ಕೃಷಿ ಬದುಕಿಗೆ ನೇರವಾದ ಸಂಬಂಧ ಇತ್ತಿನಂಚಿನ ಒಂಜಿ ವಿಚಾರಲು ಅಂಚಾದ ಔಸ ಬೊಕ್ಕ ಭವಿಷ್ಯ ಒಂದು ರಡ್ಡಲ ಆಟಿ ತಿಂಗೊಳ್ಳು ನಿಘಂಟು ಮಲ್ಪುನವು ದಯಪಂಡ ಅಪಗ ಮೂಜಿ ಬುಳೆ ಇತ್ತೆ ನಮ್ಮ ಕಂಡ ಸಾಗೋಳಿ ಮಲ್ಪುನಂಚಿನ ಒಂಜಿ ವ್ಯವಸ್ಥೆ ಹಿಡಿದು ನಮಕ್ ನಮ್ಮ ಬೆರಿಪಾರ್ದ ಮಸ್ತ್ ಸಮಯ ಒಂದು ಬರ್ತೇನೆ ಆ ಕಂಡ ಸಾಗೋಳಿ ಮನ್ಪಿನವು ಇತ್ತೆ ಕಮ್ಮಿ ಒಂದು ಬರ್ತೇನೆ ವರ್ಷ ಗಿಡ್ದು ವರ್ಷ ಕಮ್ಮಿ ಒಂದು ಬರ್ತೇನೆ ಅಂದ್ರೆ ಈರು ಪನ್ಲೆಕ್ಕನೆ ಇತ್ತೆ ಹೊಸ ಜವಣರಿಗೆ ಉಮೇದು ಪುಟ್ಟುದುಂಡು ಪಡಿಲಿ ಬುಡ್ದಿನಂಚಿನ ಕಂಡಲೇನು ಕುಡೋರ ಸಾಗೋಳಿ ಮಲ್ಪುನಂಚಿನ ಒಂಜಿ ವ್ಯವಸ್ಥೆ ಬೊಕ್ಕರ ಆ ಒಂದು ಉಂಡು ಪನ್ಪಿನ ಒಂಜಿ ಸಂತೋಷದ ಸಂಗತಿ ಈ ನಮ್ಮ ಕುಡ್ಲದ ಒಂಜಿ ಚರಿತ್ರೆನ ಅವಲೋಕನ ಮಲ್ತಂಡ ಹೆಚ್ಚ ವರ್ಷ ಬೊಟ್ಟು ಒಂಜಿ 50 ವರ್ಷದ ದುಂಬು ನಮ್ಮ ಕುಡ್ಲಡ್ ಈ ನೇತ್ರಾವತಿ ನದಿ ಬೊಕ್ಕ ಫಲ್ಗುಣಿ ನದಿ ನಮ್ಮ ಪನ್ಪ ರಡ್ಡು ಗುರುಪುರ ಸುದೆ ಬೊಕ್ಕ ನೇತ್ರಾವತಿ ಈ ರಡ್ಡು ನದಿಲು ಒಟ್ಟಿಗೆ ಸೇರಿದು ಬೊಕ್ಕ ಕಡಲು ಸೇರ್ನ ಜಾಗವು ಅಳಿವೆ ಬಾಗಿಲು ಎಂದು ಪುದಾರ ಉಪ್ಪಿನಂಗಡಿ ಹಿಡಿದು ಪತ್ತದು ಕುಡ್ಲ ಮುಟ್ಟ ಅವು ನೇತ್ರಾವತಿ ಸುದೇಟ್ ದುಂಬು ವ್ಯಾಪಾರ ವ್ಯವಹಾರ ಪುರ ನಡತೊಂದು ಇತ್ತಂಡು ಈ ಪರವೂರುಗು ಪೋಪಿನಂಚಿನ ಅರಿತ ಮುಡಿ ಈ ಸೊತ್ತುಲು ಪೂರ ನಮ್ಮ ಉಪ್ಪಿನಂಗಡಿದ ಮೇ ಹಿಡಿದು ಈ ಮೇ ಹಿಡಿದು ಗುರುಪುರದ ಮೇ ಹಿಡಿದು ಸುದೆಟ್ಟು ಬರೋದು ಇತ್ತಂಡು ಅಂಚಿನ ಅರಿತ ಮುಡಿತ ಐಕ್ ಲೆಕ್ಕ ಉಂಡು ಈತ್ ಮುಡಿ ಬಂಡ ಈತ್ ಒಂಜಿ ಕೋರ್ಜಿ ಬಂಡದು ಬಹುಶಃ 40 ಮುಡಿ ಪೋಡು 40 42 ಆತ್ ಅಂಚಿನ ಮುಡಿಕ್ಲೇನು ಮುಡಿಟ್ಟು ಕಟ್ಟದು ಅವು ವಿದೇಶಗಳ ಪೋಂದಿತ್ತಂಡು ಬೇತ ರಾಜ್ಯಕ್ಕೆ ಪೋಂದಿತ್ತಂಡು ನಮ್ಮ ಊರ್ದಾರಿ ಇತ್ತೆ ಎಂಚಾತಂಡು ಗಟ್ಟರ್ದ ಮಿತ್ತಿರ್ದು ಇತ್ತೆ ಅರಿವರ್ಪಿನಂಚಿನ ಒಂಜಿ ವ್ಯವಸ್ಥೆ ಬೆಳೆದು ನೀಡಿಗೆ ನಂಗೆ ಪಂಡ ದುಂಬು ಕೃಷಿ ಬದುಕು ಆತಿ ಇತ್ತಂಡು ಮೂಜಿ ಬುಳೆ ಏನೇಲು ಸುಗ್ಗಿ ಬೊಕ್ಕ ಕೊಳಕೆ ಬಂಡದು ಇತ್ತ ಈ ಆಟಿ ತಿಂಗೊಳ್ದ ಆಪಿನಂಚಿನ ಬುಳೆ ಒಂದು ಎಣೆಲ್ದ ಬುಳೆ ಈ ಎಣೆಲ್ದ ಬುಳೆ ಅಂದ ಪಂಡ ಒಂದು ಬಾರಿ ಸುಲಭದ ಬುಳೆ ಒಂಜಿ ಲೆಕ್ಕಾಡು ಐಕೆ ಎಣೆಲು ಸೂಳೆ ಅಂದ ಮನ್ಪೇರು ಎಂಚಲಾಪುಣ ನಡಪುಂಡು ಐದು ಬೊಕ್ಕ ಬರ್ಪಿನ ಸುಗ್ಗಿ ಇಂದ ಪಂಡ ಮದಿಮಲ್ ಒಂಜಿ ಮದಿಮಲೆಗೆ ಏತ್ ನಮ್ಮ ಒಂಜಿ ಆರಬಾರ ತೂಪ ಆತ್ ಜವಾಬ್ದಾರಿ ಆ ಸುಗ್ಗಿದ ಬುಲೆಟ್ ಓಡು ಐದು ಬೊಕ್ಕ ಪೆದ್ಮೇದಿ ಅವು ಕೊಳಕೆ ಒಂಜಿ ಪೆದ್ಮೆದಿನ ಆರೈಕೆ ಮಲ್ಪಡು ಏತ್ ಬಂಗ ಉಂಡು ಅವು ಕೊಳಕೆ ಮೂಜಿನೇ ಬುಳೆ
ಆ ಮೂಜಿ ಬುಳೆ ದೆಪ್ಪು ನಂಚಿನ ಕಂಡಲು ನಮ್ಮ ತುಳುನಾಡು ಮಸ್ತ್ ಉಂಡು ಮಸ್ತ್ ಇತ್ತುಂಡು ಕೆಲವು ಕಂಡಡು ರಡ್ಡು ಬುಳೆ ಮೂಜಿ ಬುಳೆ ಆಪಿನ ಕಂಡಡೇ ರಡ್ಡು ಬುಳೆ ಮಲ್ತೇರು ಮೂಜಿ ಬುಳೆ ಆಪಿನ ಕಂಡಡು ಒಂಜಿ ಬುಳೆಗೂ ಉಂತುಂಡು ಐದು ಪಕ್ಕ ಅವಳ ಇಜ್ಜಿಂದ ಅಂಡೆ ಬೊಟ್ಟು ಕಂಡಡು ಒಂಜೇ ಬುಳೆ ಅವು ಈ ಮೂಜಿ ನೆಟ್ಟಲ ಓ ಮಾಡಲ ಒಂಜಿ ಬುಳೆ ಆಪುಂಡು ಐಟ್ ಸುರುಕು ಎನೆಲ್ದ ಬುಳೆ ಒಂದು ಸ್ವಾಭಾವಿಕವಾದ ಆ ಎನೆಲ್ದ ಬುಳ್ಳೆಟ್ ತಿಕ್ಕಿನವು ಅವು ದನಿಕ್ ಕೊರ್ದು ಹೋಪುಂಡು ಐದು ಬೊಕ್ಕ ಸಾಲದ ಕೆಲೆ ಕೊರ್ದು ಹೋಪುಂಡು ಐದು ಬೊಕ್ಕ ಉರಿಯಿಂದ ಅವು ಕೊಳಕೆಡು ಒರಿಯೋಡು ಪನ್ಪಿನಂಚಿನ ಒಂಜಿ ನಂಬೊಳಿಗೆ ಈ ಆಟಿ ತಿಂಗೊಳ್ಡು ಆ ಬುಳೆ ಎಡ್ಡೆ ಬತ್ತಂಡ ಆಟಿ ತಿಂಗೊಳ್ದ ಬುಳೆ ಪಂಡ ಈ ಎಣೆಲ್ ಐಟ್ ಸೋತುಂಡ ಬೊಕ್ಕ ಇಡೀ ವರ್ಷ ಸೋತಿಲೆಕ್ಕನೆ ಔಸ ಬೊಕ್ಕ ಬೌಸ ಅಂದಿರು ಪಂಡರು ಆ ಕೃಷಿ ಬದುಕಿಡ್ಲ ಈ ಆಟಿ ತಿಂಗೊಲ್ದ ಈ ಸುರುತ್ತ ಎಣೆಲ್ದ ಬುಳೆ ಒಂಜು ವೇಳೆ ಬೊಳ್ಳ ಬತ್ತದು ನೀರು ಹೆಚ್ಚಾದ ಕುರಿದು ಪೋಪಿನೆಲ್ಲ ಉಂಡು ವರ್ಷ ಬರಂದೆ ನುಂಗುದು ಬೋದುಲ ಹಾಳಾಯರ ಅವಕಾಶ ಎಲ್ಲ ಉಂಡು ಅಂಚಿನ ಒಂಜಿ ವ್ಯವಸ್ಥೆ ಈ ಎನೆಲ್ದ ಬುಳೆಕ್ ವಿಶೇಷವಾಯಿನಂಚಿನ ಒಂಜಿ ಪ್ರಾಧಾನ್ಯತೆ ಇಡೀ ಬದುಕವು ಔಸ ಉಪ್ಪುನು ಬೌಸ ಉಪ್ಪುನಂಚಿನ ಆ ತಿಂಗೋಲು ಆ ಕೃಷಿ ಬದುಕಿಗೆ ಒಂಜಿ ಪ್ರಧಾನವಾಯಿನಂಚಿನ ಒಂಜಿ ಆ ತಿಂಗೋಲು ಆದಿತ್ತಿನ ಹತ್ರ ಈ ತಿಂಗೋಲು ಆಟಿ ತಿಂಗೋಲು ಅದಕ್ಕೊಂಜಿ ವಿಶೇಷತೆ ಉಂಟು ಅಂಚನೆ ಈ ಆಟಿ ತಿಂಗಳು ಒವ್ವೇ ಶುಭ ಕಾರ್ಯಲು ನಡಪುಚಿ ತುಳುವೆರ್ನ ಒವ್ವೇ ಶುಭ ಕಾರ್ಯಲ ಈ ಆಟಿ ತಿಂಗಳು ಒಂಜಿ ಆಪುಚಿ ದಾಯ್ ಈ ಶುಭ ಕಾರ್ಯಗ ನಮ್ಮ ಲೇಸ್ ಎಂದು ಮನ್ಪಿನಿ ಕೆಲವು ಅಪರಕ್ರಿಯೆಲು ಒಂದು ಉಂಡು ಸಾವು ಆಟಿ ತಿಂಗಳು ಹೆಚ್ಚಾದ ಸಾವು ಆಪುಂಡು ಪಂಡ ಈ ತಿಂಗೊಳ್ಳೆ ಹೆಚ್ಚಾದ ಹುಷಾರಿಜ್ಜಂದೆ ಪ್ರಾಯದಕುಲು ಒಂದು ಪೂರ ಅಕುಲು ಸ್ವರ್ಗಗೆ ಸೇರಿನಂಚಿನ ಸಂದರ್ಭ ಆಟಿ ತಿಂಗೊಳ್ಡು ಸಾವುನು ಬಿಡುದು ಬೇತೆ ಪೂರ್ವ ನಿಗದಿತ ಕಾರ್ಯಕ್ರಮ ಮಲ್ಪರೆ ಇಜ್ಜಿ ಉದಾಹರಣೆಗೆ ಬಯಕೆ ಈತನೇ ತಿಂಗೊಳ್ಡು ಬಯಕೆ ಪಾಡೋಡು ಒಂದು ಉಪ್ಪುಂಡು ನಡುಟು ಆಟಿ ತಿಂಗೋಲು ಬರ್ಪುಣು ಅಂದಾಂಡ ಒಂಜಿ ತಿಂಗೋಲು ಅಡ್ಜಸ್ಟ್ ಮಲ್ತದೆ ದುಂಬ ಪಿರ ಮಲ್ತದೆ ಅವು ಮಲ್ಪುನಂಚಿನ ಒಂಜಿ ವ್ಯವಸ್ಥೆ ಅವು ಪಂಡ ಪೂರ್ವ ನಿಗದಿತ ಕಾರ್ಯಕ್ರಮ ಐದು ಬೊಕ್ಕ ನಿಶ್ಚಯ ಇತ್ತೆ ಮದಿಮೆಗೆ ಬೋಡಿತ್ತಿನ ಶುಭ ಕಾರ್ಯ ಅಂತ ಬಂದಾಗ ಒಂಜಿ ಪುದು ನಿಘಂಟ ಆಪಿನ ಅದನ್ನ ಮದ್ಮೆದ ನಿಶ್ಚಯ ಅಂತ ಆ ನಿಶ್ಚಯ ಕಾರ್ಯಕ್ರಮ ಒಂದು ಆಟಿ ತಿಂಗೊಳ್ಳು ಮಲ್ಪರೆ ಇಜ್ಜಿ ನಿಶ್ಚಯ ಆಯಿ ಬೊಕ್ಕ ಮದಿಮೆ ಅತ್ತ ಮದಿಮೆ ಇಜ್ಜಿ ಆಯರೆ ಮದಿಮೆ ಆಂಡತ್ತ ಬೊಕ್ಕ ತಮ್ಮನಲ್ಲ ಇಜ್ಜಿ ಅಂಚಾದ ನಿಶ್ಚಯ ಮದಿಮೆ ತಮ್ಮನ ಒಂದು ಮೂಜಿಲಾ ಇಜ್ಜಂದಿನಂಚಿನ ತಿಂಗೋಲು ಒಂದು ಕೆಂಡ ಆಟಿ ದಾಯಂದು ಕೆಂಡ ಇತ್ತೆ ನಂಗೆ ಮದಿಮೆ ಅಂದ್ ಪಂಡಿ ಸಾತಿಗೆ ನಂಗೆ ಮದ್ಮೆದ ದೊಂಪರ್ದಲ ನಂಗೆ ಮೆಹಂದಿದ ನೆಂಪಾಪುಂಡು ನಂಗೆ ಸಂಗೀತದ ನೆಂಪಾಪುಂಡು ನಂಗೆ ರಿಸೆಪ್ಷನ್ ಡಿನ್ನರ್ ಮನ್ಪ ಐತ ನೆನಪಾಪುಂಡು ನಂಗೆ ಸಾರ ಜನ ನಮ್ಮ ಒಟ್ಟಿಗೆ ಸೇರ್ನ ಒಂಜಿ ಹಾಲ್ ಡಾಪಿನಂಚಿನ ಒಂಜಿ ಕಾರ್ಯಕ್ರಮ ನೆತ್ತ ನೆಂಪಾಪುಂಡು ಆಂಡ ದುಂಬ ಅಂಚತ್ ಒಂಜಿ ಲೇಸ್ ಕೇಂಡ ಒಂಜಿ ಮದಿಮೆದ ಲೇಸ್ ಅತ್ತನ ಒಂಜಿ ಎಡ್ಡೆ ಕಾರ್ಯಕ್ರಮ ಒಂದು ಇಲ್ಲಿಲ್ಲಡು ನಡತೊಂದಿತ್ತಿನ ಒಂಜಿ ಇಲ್ಲಡು ಮದ್ಮೆ ಆಪಿನಿಂದಾಂಡ ಒಂಜಿ ಮದ್ಮೆ ಆಪಿನಿಂದಾಂಡ ನೆರೆ ಕರೆ ತಕುಲು ಒಟ್ಟು ಸೇರಿದ್ದು ಆ ಇಲ್ಲಡು ದೊಂಪ ಪಾಡಿರೆ ಬರೊಂದಿತ್ತೇರು ಐಕೊಂಜಿ ದೊಂಪ ಕೊಂಜಿ ಮೂರ್ತ ಅಂದೇ ಉಂಡು ಆ ಮೂರ್ತದ ಲೆಕ್ಕಡು ಒನಸತ್ತ ಐಕೊಂಜಿ ವಿಶೇಷವಾಯಿನ ಒಂಜಿ ಪಲಾರದ ವ್ಯವಸ್ಥೆ ದೊಂಪ ಪಾಡಿನ ಲೆಕ್ಕಡು ಇತ್ತದ ಲೆಕ್ಕ ಕ್ಯಾಟ್ರಿಂಗ್ ದ ವ್ಯವಸ್ಥೆ ಇಜ್ಜಿ ಅತ್ತಂಡ ಸಪ್ಲೈಯರ್ ನಕುಲು ಈ ದೊಂಪದ ಮೆಟೀರಿಯಲ್ ಕೊರ್ಪಿನ ಕುಲೆಯರ್ಲ ಇಜ್ಜೇರಿ ಟೇಬಲ್ ಪುರದಾಲ ಇಜ್ಜಿ ನೆರೆ ಕರೆ ಇರ್ದು ಇತ್ತ ಒಂಜಿ ಇಲ್ಲಡು ದುಂಬಿತ್ತೀನಿ ರಡ್ಡು ಬೆಂಚಿ ಒಂಜಿ ರಡ್ಡು ಕುರ್ಚಿ ಒಂಜಿ ಅತ್ತನ ರಡ್ಡು ಕುರ್ಚಿ ಬೊಕ್ಕೊಂಜಿ ರಡ್ಡು ಮೂಜಿ ಮಣೆ ಒಂದು ಇಲ್ಲಡಿತ್ತಿನ ಆಸನದ ವ್ಯವಸ್ಥೆ ಬೊಕ್ಕ ಪೂರ ಪಜೆ ಪಾಡ್ದ ನಲಟೆ ಜೆಪ್ಪುನ ವ್ಯವಸ್ಥೆ ಒಂಜಿ ಇಲ್ಲಡು ಒಂಜಿ ಮಾತ್ರ ಕೋಣೆ ಐಕೆ ಅದೇ ಅಂದ್ ಪುದರ್ ಬೊಕ್ಕ ಚಾವಡಿ ಅಂಚಿನ ಇಲ್ಲಡು ಕೂಡು ಕುಟುಂಬದ ಇಲ್ಲುಲ್ಲಾದಿತ್ತಿನಂಚಿನ ವ್ಯವಸ್ಥೆಲಿ ಇತ್ತಂಡ್ರಿ ಮಸ್ತ್ ಜನ ಆತ ಆ ಇಲ್ಲಡಿತ್ತೇರು ಈ ಲೇಸಾವೋಡು ಉಂದಾಂಡ ನೆರೆಕರೆ ತಕಲು ಒಟ್ಟು ಸೇರಿದು ಕಡೆಪಿ ಕಲ್ಲನ್ನು ನಾಕುಲೆ ತುಂಬೊಂದು ಬರ್ಪಿನ ಅಕಲ್ ನಾಕನೆ ಇಲ್ಲರ್ದು ಕಡೆಪಿ ಕಲ್ಲದ ಕಂಜಿ ಒಂದು ಮಂತದ್ದು ಕಡೆಯರ್ಲ ಹಾಕಲೆ ಒಟ್ಟಿಗೆ ಸೇರೊಂದಿತ್ತೇರು ದೊಂಪ ಪಾಡಿಯರು ಒನಸ ಮಲ್ಪನಾಗ ಒನಸ ಕುಲ್ಲರ ಟೇಬಲ್ದ ವ್ಯವಸ್ಥೆ ಇಜ್ಜಿ ಅಡ್ಡದ ಇದು ಅತನ ಕಂಗನ ಇದು ಐಟು ಕುಲ್ಲುದು ಸುರುಕ್ ಬತ್ತಿ ಬಿನ್ನೆರೆಗೆ ಒನಸ ಮಲ್ಪುನ ಬಾರಿ ಬಂಗದ ದಿನಕುಲವು ಆಡೈಟ್ ಒಂಜಿ ಸಂತೋಷ ಸಂತೃಪ್ತಿ ಇತ್ತುಂಡವು ಮದ್ನೆಗ್ಲ ಹೆಚ್ಚ ಜನ ಸೇರಿನಂಚಿನ ಕ್ರಮದಲ್ಲ ಇಜ್ಜಿ ಐದು ಬೊಕ್ಕ ತಮ್ಮನ ಇತ್ತ ನಮ್ಮ ರಿಸೆಪ್ಷನ್ ಅಂದ್ ಪಂಡ ಬಾರಿ ಮಲ್ಲ ವಿಷಯ ಇತ್ತು ದುಂಬಂಚತ್ ಆ ತಮ್ಮನಗ ಆಣ ಕೋಡಿದಕಲು ಒಂಜಿ ಈತು ಜನ ಬರ್ಪ ಬಂಡದ ಅತೇ ಜನ ಬರಂದಿತ್ತಿರಕುಲು ಬೊಕ್ಕ ಪೊಣ್ಣ ಕೊಡಿದ ಇಲ್ಲದಕುಲು ನೆರೆ ಕರೆತಕುಲು ಒಟ್ಟು ಸೇರಿದು ಅವಳು ಅಕುಲೇ ಅಟೀಲು ಮಲ್ತದು ಬಿನ್ನೆರ್ನ ಕೆಲ ಸುರುಟು ಉನ್ಪಾದು ಐದು ಬೊಕ್ಕ
ಮೊಕ್ಕಲು ಉಣ್ಪಿನಂಚಿನ ಒಂಜಿ ವ್ಯವಸ್ಥೆ ಇತ್ತಿನ ಉಂದೇನು ಈ ನಡು ಮರಿಯಲಡು ಮಲ್ಪರೆ ಬಂಗ ವರ್ಷ ಉಪ್ಪುಂಡು ವ್ಯವಸ್ಥೆ ಮಲ್ಪರೆ ಆಪುಜಿ ಜೀವನನೇ ಬಂಗ ಅಡ ಉಪ್ಪುನಂಚಿನ ಒಂಜಿ ಕಾಲಘಟ್ಟ ಅವಳು ಅಂಚಾದ್ ಲೇಸ್ ಮಲ್ಪರೆ ಇಜ್ಜಿ ಪನ್ಪಿನಂಚಿನ ಒಂಜಿ ಅಲಿಖಿತ ಒಪ್ಪಂದ ಆಂಡ್ ಅಂಚಾದ್ ನಂಗೆ ಪ್ರಾಕ್ಟಿಕಲ್ ಆದ ಆಲೋಚನೆ ಮಲ್ತನಲ್ಲ ಆ ತಿಂಗಳು ನಂಗೆ ಒಂಜಿ ಫಂಕ್ಷನ್ ಮಲ್ಪರೆ ಬಂಗ ಅಂಚಾದ್ ಆ ತಿಂಗಳು ಆಟಿ ತಿಂಗಳು ಮದ್ಮೇಲೆ ಆಪುಜಿ ಶುಭ ಕಾರ್ಯಲ ಆಪುಜಿ ಐಡಿದ ಬೊಕ್ಕ ಆಟಿ ತಿಂಗಳು ಪೊಸ ಕುಂಟು ತುತ್ತರೆ ಬಲ್ಲಿ ಬಂಗಾರು ಗುದ್ದಾರೆ ಇಜ್ಜಿ ಈ ಪಂಡ ಶುಭ ಕಾರ್ಯಲ ಆವಡು ಉಂದಾಂಡ ಐತೆ ನಮ್ಮ ನೆಸೆಸಿಟಿ ಬೊಕ್ಕ ಲಕ್ಸುರಿ ಬಂಡದ ರೆಡ್ಡೆ ವಿಭಾಗ ಮಲ್ತಂಡ ಸುರುಕು ಬೋಡಾಯಿನಿ ಬಂಜಿಗೆ ಬೋಡಿತ್ತಿನಂಚಿನ ವನಸುತೆನಸ್ ಐಡ್ದ ಬೊಕ್ಕ ರಡ್ನೆ ತಾವು ಅವು ಲಕ್ಸುರಿಗೆ ಐಟಮ್ಗೆ ಬರ್ಪಿನವು ಅಂಚಿನ ವ್ಯವಸ್ಥೆ ಸುರುಕು ನಮ್ಮ ಬಂಗಡ ಒಂಜಿ ಮರಿಯಲ ನೊಂಜಿ ಮಿತ್ತು ಪಾಡ್ಗ ಆಟಿ ನೊಂಜಿ ಮಿತ್ತು ಪಾಡ್ಗ ಐಡ್ದ ಬೊಕ್ಕ ತೂಕ ಮದರೆಂಗಿಲದಿಯರಿಜ್ಜಿ ಮದರೆಂಗಿದಿಯರಿಜ್ಜಿ ಮಾಡ ಶುಭ ಕಾರ್ಯ ಇಜ್ಜಿಂದಾಣ ಮದರೆಂಗಿದಿಯಲ್ಲ ಇಜ್ಜತ ಅಂಚಿನ ಒಂಜಿ ವ್ಯವಸ್ಥೆ ಐಡ್ದ ಬೊಕ್ಕ ಬಿನ್ನೆರೆ ಕಟ್ರೆ ಇಜ್ಜಿ ಪ್ರಯಾಣ ನಿಷಿದ್ಧ ಇತ್ತ ಒಂಜಿ ವೇಳೆ ಲೇಸ್ ಆವಡು ಅಂದಾಂಡ ಪರವೂರ್ದಕ್ಲು ಬರೋಡು ಅಕ್ಲು ಎಂಚ ಬರ್ಪೇರು ಇತ್ತ ಉದಾಹರಣೆಗೆ ದುಂಬು ಕುಡ್ಲರ್ದ ಸುರತ್ಕಲ್ಗೆ ಪೋಡುಂದಿತ್ತಂಡ ಕೂಳೂರ್ದಲ್ಪ ಸುದೇನ ಕಡತದ ಪೋಡು ಓಡಾಡು ಪೋಡು ಅಪಗ ಇತ್ತೆ ಸಂಕ ಉಂಡು ದುಂಬು ಸಂಕ ಎತ್ತಿಜಿ ಒಂದು 15 ವರ್ಷ ದುಂಬುದ ಕತೆ ಒಂದು ಮುಲ್ಪರ್ದು ಉಡುಪಿಗೆ ಪೋಡು ಅಂದಾಂಡ 4 ಸುದೆ ಕಡತದ ಪೋಡು ಅಂಚಿನ ವ್ಯವಸ್ಥೆ ಬಿನ್ನೆರೆಗೆ ಬರಿಯರೆ ಆಪುಜಿ ಅಂಚಾದ ಪ್ರಯಾಣ ನಿಷಿದ್ಧ ಅಂದ ಮಲ್ತೇರಿ ಅವೊಂಜಿ ಅಲಿಖಿತ ಒಪ್ಪಂದ ಆಟಿ ತಿಂಗಳು ಪ್ರಯಾಣ ಪವರೆಜ್ಜಿ ಆಟಿ ತಿಂಗಳು ಬಿನ್ನೆರೆ ಕಟ್ರೆ ಎಜ್ಜಿ ಅಂದ ದುಮ್ಮೊಂಜಿ ಬಿನ್ನೆರೆ ಕಟ್ಟುನು ಅನ್ಪಿನಂಚಿ ಒಂಜಿ ಕ್ರಮ ಇತ್ತು ಅಜ್ಜಿಲ್ಲಡೆ ಬೋದುಕುಲ್ಲುನು ಸಂಬಂಧದ ಕೆಲಿಲ್ಲಡೆ ಬೋದುಕುಲ್ಲುನು ಅಕುಲ್ ನಮ್ಮೆಲ್ಲಡೆ ಬರ್ಪಿನಿ ಬತ್ತಿ ಬಿನ್ನೆರೆಗೆ ಕೋರಿ ಅಡಿಯರೆ ಉಂಡು ಈ ಬತ್ತಿನ ಬಿನ್ನೆರು ಪೋಯ್ಜಿಡ ಐಕೆ ಸೇಮೆದಡ್ಡೆ ಮಲ್ತನ ಅಕಲಿ ಒಂಜಿ ಕ್ಲೂ ಅವು ಸೇಮದಡ್ಡೆ ಮಂತಿ ಬೊಕ್ಕ ಅಕ್ಲು ಪೋಡು ಐಕೆ ನೂಕಡ್ಡೆ ಅಂದ್ ಪುದರ್ ಆಟಿ ತಿಂಗೊಳ್ದ ಬರ್ಪಿನಿ ಅತ್ತೆ ಬೇತೆ ತಿಂಗೊಳ್ಡು ಬಿನ್ನೆರು ಬತ್ತಂಡ ಬಿನ್ನೆರೆಗೆ ವ್ಯವಸ್ಥೆ ಮಲ್ಪುಂಡು ಅಕಲು ಒಂಜಿ ದಿನ 2 ದಿನ ಬೊಕ್ಕಲ ಪೋಪಿನ ಅಂದಾಜಿ ತೋಜ್ಜಿಡ ಸೇಮೆದಡ್ಡೆ ಮಲ್ತಂಡ ಆ ಬಿನ್ನೆ ಬತ್ತಿನ ಬಿನ್ನೆ ನೋಡು ಆ ಸೇಮೆದಡ್ಡೆ ಮಲ್ತೇರಿ ನನ್ನ ಎಲ್ಲೇ ಪೋಡು ಒಂದು ಅಂಚೆನೆ ಬತ್ತಿನ ಬಿನ್ನೆರೆಗೆ ಒಂಜಿ ಕೋರಿ ಅಡಪಿನ ಅಂದ ಒಂಜಿ ಕ್ರಮ ಉಂಡು ಅವು ಬತ್ತಿನ ಬಿನ್ನೆರೆಗೆ ದುಂಬೋರ್ತಿ ಬತ್ತಲ್ಗೆ ಅಂಚೆನೆ ಬಿನ್ನೆರೆ ಕಟ್ಟದು ಬತ್ತದ ಒಂಜಿ ದಿನ 2 ದಿನ ಮೂಲು ಕೋರಿ ಅಡಪಿನದಾಲ ತೋಜ್ಜಿ ಅಪಗ ಆಲೆ ಪನ್ನೆರ ಸುರುಮಂತಲ್ಗೆ ಇತ್ತ ಇಲ್ಲಡು ಎನ್ನ ಜೋಕುಲು ಎನ್ನೊಂದು ಉಪ್ಪೇರು ಅಮ್ಮ ಕೋರ್ದ ಕಜಿಪುಡು ವನಸ್ ಮಲ್ತೊಂದುಲ್ಲೇರು ಪಂಡದು ಅಪ್ಪ ಗೊತ್ತಾಂಡ ಆ ಮೂಲು ಕೋರಿ ತಿನ್ನಿಯರೇನೆ ವೈದಿನಾಲು ಐದು ಬಕ್ಕ ಬತ್ತಿನ ಬಿನ್ನೆರೆ ಯಾನು ಪೋಪೆ ಅಂದ ಪಂಡ ಯಾನು ಎಲ್ಲ ಪೋರೆ ಉಂಡುಂದು ಪಂಡ ಒಂಜಿ ಕೋರಿ ಅಡ್ರೆ ಉಂಡಾನಿ ಅಂಚ ಎಲ್ಲೆ ಪೋಪೆ ಪಂಡದು 7 ಕೋರಿ ತಿಂದು ಪೋತೆ ಪಂಪಿನ ಗಾದೆಲ್ಲ ಉಂಡು ಇತ್ತಿನ ಅಕಲೆಗೆ ಬಂಗ ಬತ್ತಿನ ಬಿನ್ನೆರೆ ನೆಂಚ ಸುಧಾರಿಕೆ ಮಲ್ಪುನು ಅಂಚಾದ ಆಟಿ ತಿಂಗಳು ಬಿನ್ನೆರೆ ಕಟ್ಟರೆ ಇಜ್ಜಿ ಪನ್ಪಿನಂಚಿನ ಅಲಿಖಿತ ಒಪ್ಪಂದ ಅವಲ ಒಂಜಾಂಡ ಅಂಚಾದ ಆಟಿ ತಿಂಗಳು ಬಿನ್ನೆರೆ ಬರ್ರೆ ಇಜ್ಜಿ ಸರಿ ಇತ್ತದ ಕಾಲದಕ್ಲೆಗೆ ಒಂದು ಪುರ ದಾಲ ಗೊತ್ತಿಜಿ ಅಂಡ ಆಟಿ ಪಂಡ ಒಂಜಿ ಪೋಡ್ಗೆ ಒಂಜಿ ಅನಿಷ್ಟ ತಿಂಗೊಲೊಂದು ಪನ್ಪೆರು ಏತೋ ಜನ ಕೆಲವೇರು ಮಾತ್ರ ನಿಜವಾದ್ಲೊಂದು ಅನಿಷ್ಟನ ಅತ್ತ ದುಂಬುದಕಲು ಪಂತಿನ ಪಂಡ ನಮಕ್ ದಾದಂದು ಸತ್ಯಾಂಶ ತೊಜ್ಪಾದ ಜೆರಕಲು ಅಂಡ ಒಂಜಿ ಈತೊಂದು ಪೋಡ್ಗೆ ರಟ್ಟತೇರು ಪೋಡ್ಗೆ ಕಟ್ಟದಿತ್ತೇರು ಅಂಚ ಆತ ನಾವು ಈ ನಮ್ಮ ಒಂಜಿ ಸಿಂಹಾವಲೋಕನ ಅಂದ ಪಂಡ ಈ ಸಿಂಹ 4 ಪಜ್ಜೆ ದುಂಬುದೀದು ಹೊರ ತನ್ನ ಕೆಕ್ಕಿಲ್ನವರ ಪಿರ ತಿರ್ಗಾದ ತೂಪುಣಿಗೆ ನರಮಾನಿಗೆ ಆಪುಜಿ ಅಂಚ ಪಿರ ತಿರುಗುತ್ತೀಯಾರ ಇಡೀ ಶರೀರ ತಿರುಗೋಡಾಕೊಂಡು ಸಿಂಹ ಗಂಚತ್ ದೇಹ ಇತ್ತಿಲೆಕ್ಕನೆ ತರೇನು ತಿರ್ಗಾದ ತೂಪುಣಿಗೆ ಅವು ಐಕೆ ಸಿಂಹಾವಲೋಕನ ಅಂದ ಪುದರ್ ಯಾನ್ ನಡತ ಬತ್ತಿನ ಸಾದಿವವು ಯಾನಿತ್ತೆ ಓಲುಲ್ಲ ನನ್ನ ಯಾನ್ ಅಂಚ ದುಂಬುದಿ ಓಡು ಒಂದು ಅಂಚಾದ ತುಳುವೇರು ಸಿಂಹಾವಲೋಕನ ಮಲ್ಪುನಂಚಿನ ತಿಂಗೋಲು ಬಂಡ ಒಂದು ಆಟಿದ ತಿಂಗೋಲು ನಮ್ಮ ತುಳುನಾಡಿ ಎಂಚೆ ಎತ್ತಂಡು ನಮ್ಮ ತುಳು ಬದುಕಿ ಎಂಚೆ ಎತ್ತಂಡು ನಮ್ಮ ಕೌಟುಂಬಿಕ ಜೀವನ ವ್ಯವಸ್ಥೆ ಎಂಚೆ ಎತ್ತಂಡು ನೆತ್ತ ಬಗ್ಗೆ ಆಲೋಚನೆ ಮಲ್ಪನ ದಿನಕ್ಕುಳ್ಳೊಂದು ಇತ್ತದ ಜೋಕುಲೆಗೆ ಒಂಜಿ 5 ವರ್ಷದ ದುಂಬುದ 25 ವರ್ಷದ ದುಂಬುದ ಕತೆ ಪಂಡ ಒಂದು ಅಂದಾಂದ ನಂಬರೆ ಬಂಗ ಆಪುಂಡು ಇತ್ತೆ ನಮ್ಮ ಇತ್ತೆ ಇರ್ನ ಅಪ್ಪೆಡ ಅತ್ತಂಡ ಇರ್ನ ಪೊಪ್ಪಡ ಇರ್ನ ತಮ್ಮಲೆಲ್ಲೆಡ ಈರಿಕೆಂಡ ನಿಕ್ಕೆಲ್ನ ಶಾಲೆದ ಜೀವನ ಎಂಚ ಎತ್ತಂಡು ಅಂದಕ್ಕೆ ಎನ್ನಾಗ ಅಕ್ಕುಲ್ ಪನ್ಪಿನ ಕತೆಗೆ ಎನ್ನಾಗ ವಿಸ್ಮಯ ಆಪುಂಡಿರು ಅವೇ ಇರ್ನ ಅಜ್ಜರ್ನ ಕೆಳ್ಡಕೆ ಎಂಡ ಅಕುಲ್ ಪನ್ಪಿನ ಕತೆಗೆ ಓ ಅಂದ ಅಂಚಲ ಇತ್ತಂಡ ಅಂದ ಅಂಚಾದ ನಮ್ಮ ಆ ದುಂಬುದ ಜೀವನದ ವ್ಯವಸ್ಥೆನ ತೂವೊಂದಿತ್ತಂಡ ತುಳುನಾಡದ ಬದುಕಿ ಎಂಚ ಇತ್ತಂಡು ಇತ್ತ ನಮ್ಮ ಮಾತಕಟ್ಲೆ ಇಲ್ಲು ತೂಪ ಒಯ್ತ ಟ್ಯಾರಿಸ್ದ ಇಲ್ಲು ತತ್ತಂಡ ಓಡುದ ಇಲ್ಲು ಅವೇ
ಒಂಜಿ 25 ವರ್ಷದ ದುಂಬು 50 ವರ್ಷದ ದುಂಬು 10 ವರ್ಷದ ದುಂಬು ಸಾಧಾರಣ ಒಂಜಿ 10 ವರ್ಷದ ದುಂಬು ಕುಡ್ಲಡಿತ್ತಿನಂಚಿನ ಹೆಚ್ಚಿನ ಇಲ್ಲುಲು ಈ ಮುಲಿತ ಇಲ್ಲುಲೇ ಆದಿತ್ತಂಡೆ ಐಡ್ದು ಬೊಕ್ಕ ಈ ಓಡ್ದ ಕಾರ್ಖಾನೆ ಬರ್ತದೆ ಆಯ್ನಿ ಒಂಜಿ ಸಾರತ್ತ 200 ವರ್ಷ ಆಯ್ನ ಆತೆ ಐಡ್ ದುಂಬು ಓಡದ ಒಂದು ಇಜ್ಜಿ ಪೂರ ಮುಳಿ ಅತ್ತಂಡ ಬೈತ ಮಾಡದ ಇಲ್ಲುಲು ಅಂಚಿನ ಬೈತ ಮಾಡದ ಇಲ್ಲು ಕೀರು ಕಟ್ಟದ ಬರ್ಪಿನಂಚಿನ ಬರ್ಸ ನೆಲಕ್ಕದಲ ಸನ್ಮೈಕ್ಲ ಇಜ್ಜಿ ಮೊಸೈಕ್ಲ ಇಜ್ಜಿ ಗ್ರಾನೈಟ್ಲ ಇಜ್ಜಿ ಓಲ ಇಜ್ಜಿ ಅಂಬಿ ಪೂಜಿದಿನ ನೆಲ ಆ ನೆಲಟ್ ಆ ಚಳಿ ಆಪಿನಂಚಿನ ಅವು ಅಡಿ ನೀರು ಲಕ್ಕುನಂಚಿನ ಪುರ್ತು ಅಂಚಿನ ಸಂದರ್ಭಡ್ ಒಂಜಿ ಮೇಯ್ಟ್ ಬರ್ಸ ಕೀರು ಕಟ್ಟದ ಬರ್ಪಿನ ಬರ್ಸ ಬೊಕ್ಕೊಂಜಿ ಮೇಯ್ಟ್ ಈ ಕುಬಲ್ಡ್ ಸೇರ್ದಿನಂಚಿನ ಎಲಿ ಪೆರ್ಗುಡೆಲೆನ ಪತ್ತರ ಬೈದಿನಂಚಿನ ಕೇರೆ ಕಂದೋಡಿ ಇಂಚಿನಂಚಿನ ಆ ಉಚ್ಚುಲು ಪೂರ ಅಂಚಿಂಚಿ ಪೋಪಿನಂಚಿನ ಪುರ್ತು ರಾತ್ರಿ ನಿದ್ರೆವರ ಪೂಜಿ ಜೈದಿನ ಪಜೆತ ಅಡಿಟ್ ಕಂದೋಡಿ ಇತ್ತಿನಂಚಿನ ಉದಾಹರಣೆಲು ಏತೋ ಇಲ್ಲಡು ತುಯರ ತಿಕ್ಕಿದಿನ ಉಂಡು ಅಂಚಾದ್ ಆ ಇಲ್ಲಡ್ ಐತ ಇಡಿಟ್ಟು ತೋರುನು ಬರ್ಸದ ನೀರು ತೋರುನು ರಾತ್ರಿ ಚಿಮಿಣಿ ಪೊತ್ತಾದ್ ರಾತ್ರಿ ಪುಲ್ಯ ಮಲ್ಪುನೊಂದು ಬಂಡ ಆಟಿ ತಿಂಗೊಳ್ಳ ಒಂಜಿ ಬಾರಿ ಬಂಗದ ತಿಂಗೋಲು ಅಂಚಿನ ದಿನಕ್ಕಲೇನು ಏರ್ ಅನುಭವಿಸಿದೇರ ಅಕೆಲೆಗವು ಅನಿಷ್ಟದ ತಿಂಗೋಲು ಒಂದು ಗೊತ್ತಾಗ್ಬಿಡು ನಮ್ಮ ಇತ್ತ ಬಣ್ಣ ಕತೆ ಬನ್ಲೆಗ ಹಾಕೊಂಡು ಇತ್ತ ಆಟಿನ ಅನಿಷ್ಟದ ತಿಂಗೋಲ್ ದಾಯ ಬನ್ಪೇರು ಇತ್ತ ನಮ್ಮ ಟ್ಯಾರಿಸ್ ಇಲ್ಲಡುಲ್ಲ ನಂಗೆ ಬರ್ಸ ಬರಡು ಬೊಲ್ಲ ಬರಡು ಲಾಕ್ಡೌನ್ ಉಪ್ಪಾಡು ಎಂಚಿನ ಉಪ್ಪಾಡು ನಂಗೆ ತಾಲ ಗೊತ್ತಾಪುಜಿ ನಂಗೆ ನಮ್ಮ ವ್ಯವಹಾರಡೇ ಉಲ್ಲ ನಮ್ಮ ಲೋಕಡೇ ಉಲ್ಲ ನಮ್ಮ ಪ್ರಪಂಚದ ಎಂಚಿನ ಅವೊಂದುಂಡು ನಂಗೆ ಗೊತ್ತುಜಿ ನಮ್ಮ ಆಂಡ್ ನಮ್ಮ ಬೇಲೆ ಆಂಡ್ ಅಂಚಿನ ವ್ಯವಸ್ಥೆ ಉಪ್ಪು ನಕಿಲೆಗೆ ಲೋಕ ಅಡಿಮೇಲೆ ಆಡಲ ಗೊತ್ತಾ ಒಂದು ಉಪ್ಪುಜಿ ಆಂಡ ನಮ್ಮ ತುಳುನಾಡು ನಮ್ಮ ಹಿರಿಯಾಕುಲು ಹೆಚ್ಚು ದೂರ ಪೋಡುಂದಿಜ್ಜಿ ನಮ್ಮ ಪೊಪ್ಪಮ್ಮನಕುಲು ಅಕೆಲ್ನ ಬದುಕು ಎಂಚೆತ್ತಂಡು ನಮ್ಮ ಅಜ್ಜಿನ ಕೆಲ್ಲ ಅಕುಲೆಂಚ ದಿನದೆತ್ತೊಂದಿತ್ತೇರಿ ಒಂಜಿ ಪುಂಡಿ ಒಂಜಿ ಪುರ್ತುದ ಒಂಜಿ ಕಾಂಡದ ಒಂಜಿ ತಿನ್ನೆರೆ ಗಾಂಡ ನನ್ನ ಮಧ್ಯಾಹ್ನದ ನೆಕ್ಕದಾದ ಆಲೋಚನೆ ಮಲ್ಪುನಂಚಿನ ಪುರ್ತು ಮಧ್ಯಾಹ್ನ ಗಾಂಡ ಎಲ್ಲೆಗೆಂಚಿನ ಪಂಡದ ಚಿಂತನೆ ಮಲ್ಪುನಂಚಿನ ಪುರ್ತು ಆತ್ ಬಡಪತ್ತಿತ್ತಿನಂಚಿನ ದಿನಕುಲು ಇತ್ತ ದೇವರ ದಯಟ್ಟು ನಮ್ಮ ದೇಶ ದುಂಬುದ ಲೆಕ್ಕ ನಮ್ಮ ಕಂಪೇರ್ ಮಲ್ತಂಡ ನಮ್ಮ ಸುಭಿಕ್ಷವಾದುಲ್ಲ ಅಂಚಾದ್ ಆಟಿ ತಿಂಗೋಲು ಪಂಡ ಪೋಡಿ ಕಟ್ಟಾವೇರು ಪೋಡಿ ಕಟ್ಟಾವನತ್ತ ನೆನಪು ಮಲ್ಪುನು ಒಂದು ಆಟಿ ತಿಂಗೋಲು ಪೋಡಿ ಕಟ್ಟಾವನ ತಿಂಗೋಲತ್ತು ನಮ್ಮ ತುಳುವೆರ್ನ ಬದುಕೆಂಚೆ ಎತ್ತಂಡು ನಮ್ಮ ಒಂಜಿ ಕೃಷಿ ಬದುಕೆ ಎಂಚೆ ಎತ್ತಂಡು ದುಂಬುದಕುಲು ಏತ್ ಬಂಗ ಬರೊಂದಿತ್ತೇರು ಆ ಇಲ್ಲದಕ್ಕೆಲ್ಲ ಉಲ ಇತ್ತಿನಂಚಿನ ಒಂಜಿ ಸಾಮರಸ್ಯ ಎಂಚಿನ ಒಂಜಿ ಇಲ್ಲಡ್ ಮಾತೆರ್ಲ ಇತ್ತೇರು ಅವಳು ಅಜ್ಜೆರ್ ಇತ್ತೇರು ಅಜ್ಜಿನಕುಲು ಇತ್ತೇರು ಅಸೌಖ್ಯಡ್ ಇತ್ತಿನಕುಲು ಇತ್ತೇರು ಬಂಜಿನಾಲ್ ಇತ್ತಲ್ ಪೆದ್ಮೆದ್ ಇತ್ತಲ್ ಎಲ್ಲಿಯ ಪುರುಬಾಲೆ ಇತ್ತಂಡು ಮೊಕ್ಕಲು ಪೂರ ಆ ಇಲ್ಲಡು ಉಪ್ಪು ನಂಚಿನ ಒಂಜಿ ವ್ಯವಸ್ಥೆಡ್ ಏರೆಗಾಂಡ ಅನಾರೋಗ್ಯ ಅಂಡ ಕೆಲ ಕೊನೆಯರ ಎಂಚಿನ ವ್ಯವಸ್ಥೆ ಏತು ಬಂಗ ಎತ್ತಿನ ಆ ದಿನಕುಲು ಒಂಜಿ ಇಲ್ಲಡ್ ಮದ್ನೆ ಅಂಡ ಆ ಸಂಭ್ರಮ ಎಂಚ ಒಂಜಿ ಇಲ್ಲಡ್ ಬಿನ್ನೆರ್ ಬತ್ತಂಡ ಒಂಜಿ ಕೋರಿ ಅಂಡ ಇಲ್ಲದ ಕೆಲೆಗೆ ಮಾತೆರೆಗ್ಲ ಕೋರಿ ತಿಕ್ಕುಜಿ ಇತ್ತ ನಮ್ಮ ಒಂಜಿ ಇತ್ತ ಬಾರಿ ಸುಲಭಡ ಮನ್ಪೊಂಜಿ ನಮ್ಮ ಕೋರಿ ಕಜಿಪದ ಕೋರಿ ದುಂಬು ವರ್ಷಗ್ ಬಾರಿ ಲೆಕ್ಕದ ದಿನಕ್ಲೆಡ್ ಕೋರಿ ಅಡಪಿನಿ ಆ ಕೋರಿದ ತುಂಡು ಒಂಜಿ ತಿಕ್ಕೊಡು ಒಂದಾಂಡ ಇಲ್ಲದಾಗಿ ಆ ಒಂಜಿ ಬಾಲೆಗೆ ತಿಕ್ಕೊಡು ಒಂದಾಂಡ ಕಾಪುಡಾಯಿ ಎನ್ನ ಅಜ್ಜಿ ಬನೊಂದಿತ್ತೇರು ಎನ್ನ ಅಜ್ಜಿಯರು ಬಿನ್ನೆರ್ನೊಟ್ಟಿಗೆ ವನಸ್ಸು ಕುಲ್ಲುದು ಒಂಜಿ ತುಂಡು ಹೆಚ್ಚ ಪಾಡ್ದು ಅವೇನು ಬಟ್ಟಲ್ಡು ಬುಡ್ದು ಅವು ಅಜ್ಜಿಗವು ಇಜ್ಜಿಡ ಅಜ್ಜಿಗಿಜ್ಜಿ ಪಂಡ ಅಂಚಿನ ವ್ಯವಸ್ಥೆದ ದಿನಕ್ಲೆ ನಮ್ಮ ನೆನಪು ಮಲ್ತಂಡ ಆಟಿ ತಿಂಗೋಲು ಒಂದು ಪೋಡಿ ಕಟ್ಟವನ ತಿಂಗೋಲತ್ತು ನಮ್ಮ ತುಳುವೆರಿ ಎಂಚ ಇತ್ತ ನೆನಪು ಮಲ್ಪುನ ತಿಂಗೋಲು ಅಂಚೆ ನಿಕ್ಲಿಗ್ಲ ಆಟಿ ತಿಂಗೋಳು ಪನ ನಮಕ್ ಮಾತ್ರಗ್ಲ ಒಂಜಿ ಎಡ್ಡೆ ತಿಂಗೋಲೊಂದು ಇತ್ತು ಪೊರ್ತು ತೆರಿಪಾಯರು ನಿಕ್ಲಿಗ್ಲ ದಾದಾಂಡಲ ಆಟಿ ತಿಂಗೋಲ್ದ ಮಿತ್ತು ಸಂಶಯ ಇತ್ತಂದ ಕಾಲ್ ಮಲ್ತು ಎಂಗಳ ಪಾತಿರಳು ಪನಂದು ಸರ್ ಅಂಚನೆ ಈ ಆಟಿ ತಿಂಗೋಳು ನನ್ನೊಂಜಿ ವಿಶೇಷ ಕ್ರಮ ಉಂಡು ಅವದ ಪಂಡ ಹೊಸ ಮದಿಮೆಯನ ಪೊಣ್ಣನು ಅಪ್ಪೆಲಡೆ ಕಡಪುಡ್ ನಂಚಿತ್ನ ಒಂಜಿ ಪದ್ಧತಿ ಆ ಪದ್ಧತಿ ದಾದೆವು ಐತೆ ಕ್ರಮ ದಾದೆ ಆ ಹೊಸ ಮದಿಮಲೆನ ಕಡಪುಡ್ ಅತ್ತು ಆಟಿ ತಿಂಗೊಳ್ಡು ಆಟಿ ಕುಲ್ಲರೆ ಬೋಪಿನಿ ಅಪ್ಪ ಎಲ್ಲಡೆ ಬೋಪಿನಿ ಅವು ಹೊಸ ಮದಿಮಲೆ ಅವಡೊಂದಿಜ್ಜಿ ಅವು ಸುರುತ ಹೊಸ ಮದಿಮಾಲು ಪೋವಡೆ ಅವು ಕಂಪಲ್ಸರಿ ಐದು ಪಕ್ಕ ಪೋವೋಡು ಅತ್ತಂಡ ಪೋವೋಲಿ ನಾಲ್ ಪೆದ್ದಿನಲ್ಲ ಆಟಿ ಕುಲ್ಲರೆ ಅಪ್ಪ ಎಲ್ಲಡೆ ಬೋಪಿನಂಚಿನ ಕ್ರಮ ದುಂಬುಡ್ದೆ ಇತ್ತಿನ ದಯಪಂಡ ಆಟಿ ತಿಂಗೋಲು ಒಂದು ಕೇಂಡ ನೆಕಡೆ ಪನ್ಲೆಕ ಬಂಗದ ತಿಂಗೋಲು ಅಪಗ ಈ ಪುಣ್ ಮದ್ಮೆ ಆದ್ ಇತ್ತ ನಮ್ಮ ಕೇಂಡ ಒಂಜಿ ಇತ್ತ ಹೆಚ್ಚಿನ ಲವ್ ಮ್ಯಾರೇಜ್
ಅತ್ತಂಡ ಮದ್ಮೆದ ಎಂಗೇಜ್ಮೆಂಟ್ ಆಗಿ ಕೂಡಲೇ ಅವು ಎಲ್ಲೆಲ್ಲ ಅರ್ತಿಕ್ಕಿಲ್ಲಕನೆ ಐಟ್ ಬೊಕ್ಕ ಆತ್ ಆಕಲೆಗೆ ಸಾಮರಸ್ಯ ಉಪ್ಪುಂಡು ಆಣ ಪೊಣ್ಣನ್ನು ತೆರಿಯೋನ್ರೆ ಪೊಣ್ಣಗ ಆಣನ ಇಲ್ಲದ ಕೆಲ ತೆರಿಯೋನ್ರೆ ಬೋಡಿತನದ ಅವಕಾಶ ಇತ್ತನ್ರಿ ಪಂಚಾಯತ್ ಕಾಲರ್ ರೆಡಿ ಇಲ್ಲರಿಗೆ ಹಲೋ ಹಲೋ ನಮಸ್ಕಾರ ನಮಸ್ಕಾರ ಏರುಂದು ಯಾನ್ ಸತೀಶ್ ಶೆಟ್ಟಿ ಕೊಡಿಯಲ್ ಬೇಲಿ ಸರ್ ನಮಸ್ತೆ ನಮ್ಮೊಟ್ಟಿಗೂ ನವೀನ್ ಶೆಟ್ಟಿ ನವನೀತಣ್ಣ ನಮಸ್ತೆ ನಮಸ್ಕಾರ ನಮಸ್ಕಾರ ಸತೀಶ್ ಶೆಟ್ಟಿ ಎಡ್ಡ ಬರಹಗಾರರು ನವನೀತಣ್ಣ ಇಂಕ್ ಬಾರಿ ಖುಷಿ ಅಂಡೆ ಬಂದಾಗ ಈ ಸರ್ತಿ ಆಟಿದ ಕೂಟ ಈ ಲಾಕ್ಡೌನ್ ಹತ್ರ ಇಜ್ಜಿ ನಮ್ಮ ಕೊರೋನಾದ ಹತ್ರ ಅಂಚ ಅದು ಎಡ್ಡೆ ಆಟಿದ ಬಗ್ಗೆ ಪೊಲಬ ಕೊರೊಂದುಲ್ಲಾರು ಈ ಸರ್ತಿ ಕೇರಳಕ್ಕಲ್ಲಿ ಇಜ್ಜಿ ಈಚಿನ ಒಂದು 4 ವಾರ ಬಾರಿ ಬಿಸಿ ವಾರ ಮಾತಾಡಿಲ್ಲ ಸತೀಶ್ ಈರೊಂಜಿ ಈತ ಯಾನ್ ಪಂಡಿನಕ್ಕೆ ಪೂರಕವಾದ ಇರ್ನ ಒಂಜಿ ಹಿನ್ನೆಲೆನೊಂಜಿ ಈರ್ ಪನ್ಲೆಗೆ ದುಂಬುದ ಇರ್ನ ಹಿರಿಯಾಕುಲು ಒಂಜಿ ಆಟಿದ ತಿಂಗೊಳ್ಡ ಬಂಗದ ದಿನ ಎಂಚ ಇತ್ತಿರುಂದವರ ನೆಂಪಂತೊನ್ಲೆಗೆ ದಾದಪನ್ನಾಗ ಯಾನಿದ್ದ ಈರ್ ಕದ್ರಿ ಕಂಬಳ ಆಗುತ್ತಿದ್ದಾರೆ ಇರ್ಲ ಸಿಟಿಟೆ ಪುಟ್ಟದ ಬಲತಿನ ರಾಡಲ ಎಡ್ಡೆ ಬಲ ಪುಂಡಿರಿಗೆ ಐತ ಬಗ್ಗೆ ಗ್ರಾಮೀಣ ವ್ಯವಸ್ಥೆದ ಬಗ್ಗೆ ಯಾನ್ ಕೊಡಿಯಲ್ ಬೇಡಿ ಪುಟ್ಟದ ಬಲತಿನೇ ಎನ್ನ ದಾದಪನ್ನ ಎನ್ನ ಪೊಪ್ಪ ಕಾರಿತ್ತಿನಾರು ಈಗ ಕಾರ್ದ ಡ್ರೈವಿಂಗ್ ಮತ್ತು ಅಂತೇಳಿ ಅಂಚೆ ಬಾಡಿಗೆ ಮತ ಪೋಂದಿದ್ದೇವೆ ಆಟಿದಾರು ಮಸ್ತ್ ಕಷ್ಟ ಹೊಡಿತಾರೆ ಬಂದಾಗ ಓಲ ಬಾಡಿಗೆ ಬೋಪಿನಕ್ಕೆ ಇಜ್ಜಿ ಓಲ ಕಾರ್ಯಕ್ರಮದಲ್ಲಿ ಇಜ್ಜಿ ಸಭೆ ಸಮಾರಂಭದಲ್ಲಿ ಇಜ್ಜಿ ಮದಿಮೆಯಲ್ಲಿ ಇಜ್ಜಿ ಇಂಚ ಆರ್ಲ ಆಟಿ ತಿಂಗಳು ಬಂದಂಗೆ ಮಸ್ತ್ ಕಷ್ಟ ಇರ್ತದೆ ಬಂದಾಗ ಆರು ಬಂದಿರ್ತದೆ ಆಲ ಬಾಡಿಗೆ ಇಜ್ಜಿ ಮಗ ಬಂದಾಗ ಆಟಿದ ಪ್ರಭಾವ ಸಿಟಿದ ಕೈಲ ಬೂರ್ದುದು ಬಂದಾಗ ಬೆನ್ನೆರ ಬೋಪಿನಾಗ್ಲೇ ಕಷ್ಟ ಹೊಂದಿರ್ತದೆ ಬೇಲೆ ಮತ ಕಮ್ಮಿ ಇತ್ತು ಅಂಚಾದೆ ಈ ಹಳ್ಳಿ ಕೃಷಿ ಕೆಲಸರು ಇತ್ತಿನಾಗ್ಲಿಲ್ಲ ಕಷ್ಟ ಆಂಡ ಪೇಂಟ್ ಇಡ್ಲ ಕೆಲಸ ಇತ್ತಿಜಪ್ಪಗ ಯಾನವೇ ಬನ್ನಿ ನೆನ ಪಪ್ಪ ಈ ಪಂಡ ಆಟಿ ತಿಂಗಳ ಪ್ರಭಾವ ಕೃಷಿಕೆರೆಗೆ ಮಾತ್ರ ಅವು ಒರಿದಿನ ಕೆಲೆಗ್ಲ ಮಿತ್ತಿತ್ತು ಸೊಲ್ಮೇಲು ಶೆಟ್ರೆ ಸರ್ ಪಾತಿರಂತ ನಮ್ಮ ಪೊಣ್ಣು ಹುಲ್ಲರ ಅಪ್ಪ ಇಲ್ಲಡೆ ಈ ಅಪ್ಪ ಇಲ್ಲಡೆ ಉಪ್ಪುನಂಚಿನ ತೆಲಿಯ ಗಂಜಿ ಆಡಲ ಅಲ್ಲಿಗೆ ಅವು ಸಂತೋಷನೇ ಅಂಚಾದ ಈ ಪೊಸ ಇಲ್ಲು ಮದ್ಮ್ಯಾದ ಪೋಪಿನಂಚಿನ ಇಲ್ಲು ಎಂಚಾಂದು ಗೊತ್ತುಜ್ಜಿ ಅಂಚಾದ ಕೆಲೆಗೆ ಪೋಡಿಗೆ ಉಪ್ಪುನ ಸಹಜವಾದ ಮರಿಯಲಡ ಅಕುಲೇ ಆಟಿ ತಿಂಗೊಳ್ಳು ಬಂಗಡ ದಿನದ ಎಪ್ಪುನಾಗ ಕಂಡನಿಲ್ಲದ ಅಕುಲು ಮೂಲು ಪೊಸ ಮದ್ಮಾಲ ಪೋದ ಐಟೇ ಬಂಗ ಬರ್ಪಿನಿ ಬುರ್ಚಿ ಪಂಡದು ಆಳು ಅಪ್ಪ ಇಲ್ಲಡೆ ಬರೋಡು ಒಂದು ಆಂಡ ಅಪ್ಪ ಇಲ್ಲಡೆ ಕಡಪಟ್ರೆ ಮಾಮಿಗೆ ನೋಡತ್ತ ಐಕೊಂಜಿ ದುಮ್ಮದಕ್ಲೊಂಜಿ ಕುಶೇಲ್ ಮಲ್ತೀರಿ ಆಟಿ ಕುಲ್ಲರೆ ಮರ್ಮಲೇನು ಕಡಪುಡ್ಜಿಡ ಮಾಮಿನ ಕಣ್ಣು ಪೊಟ್ಟಾಪುಂಡು ಪುಡಾವುಂಡು ಅಪ್ಪಗ ಮಾಮಿಗೆ ಎನ್ನ ಮರ್ಮಲ್ ಪೋಜಿಡಿ ಎನ್ನ ಕಣ್ಣು ಪೊಟ್ಟಾಪುಡತ್ತ ಎನ್ನ ಕಣ್ಣು ಒರಿಯಾಡು ಬಂಡದ ಆಂಡಲ ಮರ್ಮಲ್ನ ಕಡಪುಡುವಲ್ಲ ಐಡ್ದು ಬೊಕ್ಕ ಈ ಒಂಜಿ ವಿಚಾರ ಅವು ಉಂದಾಂಡ ಈ ಆಟಿ ತಿಂಗೊಳ್ಡು ಆಣು ಪೊಣ್ಣು ಒಟ್ಟಿಗೆ ಇತ್ತಂಡ ಅಪಗ ಸಂತಾನೋತ್ಪತ್ತಿ ಆಂಡ ಆಲ್ ಪೆದ್ದುನಂಚಿನ ಸಂದರ್ಭ ಅವು ನಡು ಅರೆಗಲ ಈ ಅರೆಗಲಡ್ ಈ ಪೆದ್ಮೇದಿ ಸಾಂಕರೆ ಬೋಡಿತ್ತಿನಂಚಿನ ವ್ಯವಸ್ಥೆ ಅಪಗದ ವಾತಾವರಣ ಒಂದು ಆಟಿ ತಿಂಗೊಳ್ಡು ಅಕುಲು ಮಿಲನ ಆಯರ ಬಲ್ಲಿ ಪನ್ಪಿನಂಚಿನ ಒಂಜಿ ಎಚ್ಚರಿಕೆ ಗೊರ್ಪಿನಂಚಿನ ಒಂಜಿ ತಿಂಗಳು ಅಂಚಾದ ವೈಜ್ಞಾನಿಕವಾದ ಅತ್ತಂಡ ನಮ್ಮ ವ್ಯಾವಹಾರಿಕವಾದ ಲೆಕ್ಕ ಒಂದು ಪಾಂಡ ಆಟಿ ತಿಂಗೊಳ್ಡು ಕಂಡನಿ ಬಡಿದಿ ದೂರ ಇತ್ತಂಡ ಎಡ್ಡೆ ಪನ್ಪಿನಂಚಿನ ವಿಚಾರಡ್ ಆಟಿ ತಿಂಗೊಳ್ಡು ಕೇಟಿ ಕೇಳಿ ಉಪ್ಪೋಡು ಪನ್ಪಿನಂಚಿನ ಗಾದೆನೇ ಇತ್ತಿನ ಎಡ್ದಾತ್ರ ಐಡಿದ ಬೊಕ್ಕ ಈ ಪೊಸ ಮದ್ಮಲ್ನ ಒಟ್ಟಿಗೆ ಮದಿಮಾಯೆ ಅಲ್ಲನೆ ಸೆರಂಗ ಬತ್ತೊಂದು ಅಂಚಿಂಚಿ ಪೋಂಡ ಇಲ್ಲದ ಕೆಲೆಗ್ಲ ಕಿರಿಕಿರಿ ಸುರು ಆಪುಂಡು ಅಂಚಾದ ಮೂಲೆ ಉಪ್ಪಡು ಆಲ ಉಲು ಉಪ್ಪಡು ಬಂಡದು ಕ್ರಮ ಮಲ್ತೀರು ಅಂದ ಅಪ್ಪ ಇಲ್ಲಡೆ ಉಪ್ಪು ನಂಚಿನ ಕ್ರಮನ ಮಲ್ದಿರು ನಾನೊಂಜಿ ಕಾಲರ್ ರೆಡಿ ಇಲ್ಲರಿಗೆ ಪಾತಿರ್ಗ ಹಲೋ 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 ಕೇಂಡೆಂಗುಲ್ ಪಾತಿರ್ನಾ ಹಲೋ ನಮಸ್ತೆ ನಮಸ್ತೆ ಸರ್ ನಮಸ್ತೆ ನಮಸ್ತೆ ನಾ ಪುದರ್ ಒಲ್ಪಡ್ದು ಕಾಲ್ ಮಲ್ತೊಂದುಲ್ಲಾರು ಯಾನ್ ಯಶವಂತ್ ಕುಮಾರ್ ಪಂಡದು ಕೋಟೆಕಾರದ್ದು ಓಕೆ ಆಟಿ ಅಮಾವಾಸ್ಯೆ ಎಲ್ಲೆ ಇರಗ ಎಡ್ಡೆಪ್ಲನ್ ಬೈಕೊಂದುಲ್ಲ ನಮ್ಮೊಟ್ಟಿಗೂ ಕದ್ರಿ ನವನಿ ಶೆಟ್ರು ಉಳ್ಳರು ಪಾತಿರ್ಲೆ ನವನಿ ಶೆಟ್ಟ ನಮಸ್ತೆ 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 ಯಶವಂತ್ ಪನ್ಲೆ ಗೊತ್ತಾಂಡ ಯಾನ್ ಕೋಟೆಕಾರ ಗಣೇಶೋತ್ಸವ ಗೊತ್ತಾಂಡೆ ನಿಕುಲು ಕಡಲ ಬರಿಟ್ಟು ಉಪ್ಪು ನಾಕುಲು ಆಟಿ ತಮಾಸೆನ ಎಂಚ ಕರಿಪೋರ್ ನಿಕುಲು ಯಶವಂತ್ ಪನ್ಲೆ ಅವೇ ಯಾನ್ ಇರಡ ಅವೇ ಕೇಮ್ನಿ ಆಟಿದ ಅಮಾವಾಸ್ಯೆ ಎಲ್ಲೆ ಪಾಲಕೆತ್ತೆ ಪರ್ರೆ ಇಜ್ಜಿ ಪಣದು ಪಣಂದುಲ್ಲೇರು ಅವೇನೆ ಪರೋಡ ಬೊರ್ಚ ಅತ್ತ ದಾಯೆ ಬೊರ್ಚಿ ಪಣಂದುಲ್ಲೇರು ಪಾತೆರ್ಗ ಸೊಲ್ಮೇಲು ಈ ನಮಸ್ಕಾರ ಯಶವಂತ್ ಈ ಆಟಿದ ಅಮಾಸೆಗೆ ಪಾಲೆದ ಕೆತ್ತೆದ ಕಷಾಯ ಪರ್ಪಿನವು ಅವು ಎಲ್ಲ ಪರಿಹಾರ ಇಜ್ಜಿ ಪಂಡದ ಒಂಜಿ ಗಾಬ್ ಮಲ್ದೇರವು
ಪರಿಯರ ಇಜ್ಜಿಂದತ್ತು ಈ ಇತ್ತದ ಒಡೆಮುಟೆ ಎತ್ತಿದ್ರ ಮಂಡ ದುಂಬೆಂಚೆ ಎತ್ತಿನ ಕೆಂಡ ಅಕುಲು ಅಕಲ್ನಕಲ್ನ ಇಲ್ಲಗೆ ಬೋಡಿತ್ತಿನ ವ್ಯವಸ್ಥೆ ಅಕುಲು ಮಲ್ತೊಂದು ಇತ್ತೀರಿ ಐದು ಬೊಕ್ಕ ಕೆಲವು ಸಂಘ ಸಂಸ್ಥೆದಕುಲು ಸಾರ್ವಜನಿಕವಾದ ಅವೇನು ಸಂಗ್ರಹ ಮಲ್ಪುನಂಚಿನ ವ್ಯವಸ್ಥೆಯನ್ನ ಮಲ್ತೀರಿ ಈ ಆ ಪಾಲೆದ ಕೆತ್ತೆದ ಕಷಾಯ ಒಂದು ಆಟಿದ ಅಮಾಸೆದಾನಿ ನಮ್ಮ ತುಳುವೆರು ಅಕುಲೇ ಒಂಜಿ ನಾಡದ ಪತ್ತಿದಿನಂಚಿನ ಒಂಜಿ ರಾಮಬಾಣ ಒಂಜಿ ಸಿದ್ಧ ಔಷಧ ರೋಗ ನಿರೋಧಕ ಶಕ್ತಿ ಉಪ್ಪುನಂಚಿನ ಇಡೀ ವರ್ಷಗ್ ಒಂಜಿ ರಕ್ಷಣೆ ಕೊರ್ಪಿನಂಚಿನ ಒಂಜಿ ದಿವ್ಯ ಔಷಧವು ಅವು ನಮ್ಮ ಹಿರಿಯಾಕುಲು ಅಕುಲು ನಾಡದ ಪತ್ತಿದಿನಂಚಿನ ಒಂಜಿ ವಿಚಾರವು ಐಟ್ ಮೂಲ ಉಂಡು ಗೂಢವಾಯಿನಂಚಿನ ನಂಬಿಕೆಲ್ಲ ಉಂಡು ಐಟ್ ಆ ಪಾಲೆದ ಕೆತ್ತೆದ ಕಷಾಯ ಯಾನಲ ಪರ್ಪಿನಾಯೇನೆ ಪರ್ನಗ ಒಂತ ಕೈಪೇವು ಆಂಡ ಆ ಪರ್ನಗ ಉಪ್ಪುನಂಚಿನ ಒಂಜಿ ವಿಶ್ವಾಸ ಯಾನು ಒಂದೇನು ಪರ್ತೆ ಪಾಲೆದ ಕೆತ್ತೆದ ಕಷಾಯ ಪರ್ತೆ ಅಂದ್ ಆನಾಗ ಬಂಜಿದುಲೈ ಪೋಯ್ ಬೊಕ್ಕ ನಂಕಾಪಿನಂಚಿನ ಒಂಜಿ ಮಾನಸಿಕವಾಯಿನಂಚಿನ ಒಂಜಿ ದೃಢತೆ ಎಂಕ್ ನನ್ನ ರೋಗ ನಿರೋಧಕ ಶಕ್ತಿ ಬತ್ತನೆ ನನ್ನ ಮೈಟ್ ಪನ್ಪಿನ ಒಂಜಿ ಮಾನಸಿಕವಾಯಿನಂಚಿನ ಒಂಜಿ ವಿಚಾರ ಅವೇ ಮಲ್ಲ ದಿವ್ಯ ಔಷಧ ಈ ನೆತ್ತ ಬಗ್ಗೆ ನಂಗೆ ಬೇತೆ ಮಾಧ್ಯಮಲೇಡು ಪತ್ರಿಕೆಲೇಡು ನಂಗೆ ಬೊಡಿತಿನಾಥ ಮಾಹಿತಿ ನಂಗೆ ಗೊತ್ತುಂಡು ಪಾಲೆದ ಕೆತ್ತೆ ಅವೇನು ಎಂಚ ಕನಪಿನಿ ಅವೇನು ಕನೋಡುಂದಾನಾಗ ಸೂರ್ಯನ ಉದಯ ಆಯಿ ಬೊಕ್ಕವೆನ್ ದೆಪ್ಪರೆಜ್ಜಿ ಅಂದ್ ಐಕ್ಯದ ಅದ ಮಲ್ತೇರೆ ಬಂಡ ಬುದ್ಧಿವಂತಿಕೆಡು ಸೂರ್ಯೋದಯ ಅವು ಆಟಿದ ಅಮಾಸೆ ಅಂದ ಕೆಂಡ ಕತ್ತಲದ ದಿನ ಕತ್ತಲೆಗೆ ಎಂಚ ಪೋಂಡಲ ನಡಪುಂಡು ಒಂಜಿ ಏರ್ಲ ತೋಜ್ಜರಿ ಎದುರುದಕ್ಕಳು ಸೂರ್ಯೋದಯರ್ದು ದುಂಬ ಅವಡು ಅಂಚಾದ ಸೂರ್ಯ ಉದಿತ್ತು ಬೊಕ್ಕ ಪೋಂಡ ಐಟ್ ಪಲ ಇಜ್ಜಿ ಐಟ್ ದುಂಬೆ ಪೋಡೈ ಐಕೆ ಆಯ್ ಪೋಡು ಎಂಚ ಕ್ರಮ ಎಂಚ ಆ ಕೆತ್ತೆ ದೆಪ್ಪುನಗಾಯೆ ಉರ್ಬಿಲಿ ಬತ್ತಲೆ ಅದು ಪೋಡು ಪನ್ಪಿನಂಚಿನ ಒಂಜಿ ಕ್ರಮ ಅವೇನು ಮಲ್ತೇರು ಆಯ್ತಾ ಉದ್ದೇಶದ ಅಂದಕೆಂಡ ಆಯೆ ಪೊರ್ತು ಮೂಡು ನೆಡ್ ದುಂಪೋದು ಸೂರ್ಯೋದಯರ್ದು ದುಂಬು ಪೋದು ಆ ಕೆತ್ತೆ ದೆಪ್ಪೋಡು ಐದು ಬೊಕ್ಕ ಐಕ್ ಪೂರ್ವಭಾವಿಯಾದ ಈ ಪಾಲೆದ ಕೆತ್ತದ ಲೆಕ್ಕನೆ ಬೇತೆ ಮರಲ್ಲ ಉಂಡು ಐತ ಲೆಕ್ಕನೆ ತೋಜುಂಡವು ಐಕ್ ದುಮ್ಮಿನಾನಿ ಪೋದು ಆ ಮರನು ಗುರ್ತು ಮಲ್ತದು ಐತ ಮುದೆಲ್ಡ್ ಬಚ್ಚರೆ ಬಜ್ಜೆ ಇದು ಆ ಮರ ಕೊಂಜಿ ಬಲ್ಲು ಕಟ್ಟದು ಒಂಜಿ ಕಲ್ಲು ನದಿದು ಗುದ್ದರೆ ಮನದಾನಿಗೆ ಬೊಕ್ಕ ಮನದಾನಿಜಿನ ಕಲ್ಲು ನಾಡೋಡದು ಗುದ್ದರೆ ಕತ್ತಿಡ್ ಕರ್ಬತಾಗಾಯ ಹೆಜ್ಜೆಕ್ ಕಲ್ಲಡು ಗುದ್ದುದೆ ಐತ ಕೆತ್ತದೆಪ್ಪುನು ತೊಗಟೆ ಅಂದ್ ನಮ್ಮ ಪನ್ಪಿನಿ ಈ ಮರತ ತೊಗಟೆ ಅವೇನು ದೆತ್ತದ ಕನಪಿನಂಚಿನ ಅಂಚಾದ ದುಮ್ಮಿನಾನಿ ಪೋದೈಕ್ ಪೂರ್ವ ಸಿದ್ಧತೆ ಮಲ್ತದು ಮನದಾನಿ ಪುಲ್ಯ ಕಾಂಡೆ ಪೋದವೇನು ಕಂತದು ಐಡ್ದು ಬೊಕ್ಕ ಬೊಳ್ಳಿ ಕಲ್ಲು ಅವೇನು ಅವು ಗೆಂಡದ ಲೆಕ್ಕ ನಿಗಿ ಬಂದಾಗ ಐಟ್ ನಮ್ಮ ಚುಯಿ ಅಂದ್ ಬಿಡ್ನಾಗ ಐಕೊಂಜಿ ವಿಶೇಷವಾಯಿನಂಚಿನ ಶಕ್ತಿ ಬರ್ಪುಂಡು ಅವೇನು ಕಡೆದು ಆ ಪಾಲೆದ ಕೆತ್ತೆ ಪಂಡ ಒಂಜಿ ಪೇರ್ ಬರ್ಪಿನಂಚಿನ ಮರ ಪಾಲೆದ ನಮ್ಮ ತುಳುನಾಡು ವಿಶೇಷವಾದ ಧಾರ್ಮಿಕ ಕಾರ್ಯಕ್ರಮಲೆಡು ಉಪಯೋಗ ಮಲ್ಪುನಂಚಿನ ಒಂಜಿ ಮರವು ಆಟಿದ ಅಮಾಸೆದಾನಿ ವಿಶೇಷವಾಯಿನ ನೂದು ಸಾರ ಬಗೆತ್ತ ಈ ಔಷಧೀಯ ಗುಣಕುಲು ಐಟ್ ಸೇರ್ದುಪ್ಪುವ ಪನ್ಪಿನ ನಂಬೊಲಿಗೆ ಪ್ರಾರ್ಥನೆ ಮಲ್ತದ್ದು ಎಲ್ಲ ಯಾನ ಕಾಂಡೆ ಬರ್ಪೆ ಈ ಆ ರಸದ ಎಂದಿರಿ ಎಂಕ್ಲೆ ಒದಗದು ಬರೋಡು ಬಂದು ಪ್ರಾರ್ಥನೆ ಮಲ್ತದ್ದು ಬರ್ಪಿನ ಅಂಚನೆ ಆ ಕಡೆದು ಆ ಬೊಳ್ಳಿಕಲ್ಲದ ಒಗ್ಗರಣೆ ಕುರ್ನಂಚಿನ ಆ ರೆಸನ್ ಅತ್ತಂಡ ಆ ಕಷಾಯನ್ ಸುರುಕು ದೇವರಿಗೆ ದೀದು ಕೈ ಮುಗಿದು ಪ್ರಾರ್ಥನೆ ಮಲ್ತದ ಬೊಕ್ಕ ಸ್ವೀಕಾರ ಮಲ್ಪುನ ಇತ್ತ ಪಾಲ್ದ ಕೆತ್ತದ ಕಷಾಯ ಪನ್ಪಿನ ಹಿಡ್ದಲ್ಲ ಜೋಕ್ಲೆಗೆ ಬೆಲ್ಲ ದಿನಿಯರು ಉಂಡು ಅವು ಬಂಡ ಕೈಪೆ ಜಾಸ್ತಿ ಹಾಪುಣೊಂದು ಬೆಲ್ಲ ಗೊರ್ಪಿನ ಬೆಲ್ಲ ತಿನ್ಪಿನ ಅವು ಕಡ್ಡಾಯ ಅತ್ತು ನಿಜವಾದ ಅವು ಬೊಕ್ಕ ಬಾಯಿ ರುಚಿಕ್ ಬೋಡಾದ್ ನಿಜವಾದ ಪಾಲ್ದ ಕೆತ್ತದ ಕಷಾಯ ಅವು ವರ್ಷಗೊರ ಪರಂಡ ಎಡ್ಡೆ ಕೊರೋನಾ ಬೈದುಂಡು ಆಂಡ ನಮ್ಮ ತುಳುನಾಡು ಎಂಚಿನ ಮಾರಿ ಸೀಕ್ ಬತ್ತಂಡಲ್ಲ ನಂಕ್ ನಮ್ಮವೇ ಆಯ್ನ ಕೆಲವು ವೈದ್ಯಕೀಯ ವ್ಯವಸ್ಥೆಲುಂಡು ಆ ವ್ಯವಸ್ಥೆ ಆ ನಂಬೊಲಿಗೆ ಮುಂದಿನ ದೃಢವಾದ ನಮ್ಮ ಪತೊಂಡ ಮಾರಿ ಸೀಕ್ಲ ನಂಗೆ ಬರಂತ ನಿಜವಲ್ಲ ಈ ಒಂಜಿ ಕೊರೋನಾ ಸಮಯಡ್ ಮಸ್ತ್ ಕಷಾಯ ನಮ್ಮ ಪರ್ಯ ಅಮೃತ ಬಳ್ಳಿ ಆದಿಪ್ಪು ಅವು ಆದಿಪ್ಪು ಬೇತೆ ಆದಿಪ್ಪು ಸೊ ಅಂಚಾದ ಇಸತಿ ಬಹುಶಃ ಈ ಕಷಾಯ ಕೈಪೆ ಆವಂದು ಅತ್ತೆ ಸರ್ ಕಷಾಯ ಬರ್ದಿತ್ತ ಅಭ್ಯಾಸ ಈ ಅತಿಯಾಣ ಅಮೃತಲ ವಿಷ ಪುಣಿಗೆ ಅಂಚಾದ ಈ ಕಷಾಯ ಆಯ ಪಂಡೆ ಇಂಬೆ ಪಂಡೆ ತಿಕ್ಕಿನ ಪೂರ ಕಷಾಯ ಬರ್ದು ಆ ಅಮೃತಲ ವಿಷ ಆವಂದಿ ಲೆಕ್ಕ ತೂಪಿನಂಚಿನ ಜವಾಬ್ದಾರಿ ನಂಗೆ ಮಾತಾರೆಗಳು ಉಂಟು ಸರ್ ஒரு காலர் ரெடில இருக்கே பாத்துருக்க ஹலோ ஹலோ ஹலோ
ಓಕೆ ಸರಿತೆ ಕಷಾಯದ ಒಟ್ಟಿಗೆ ಪಡ ಆಟಿದ ಅಮಾಸೆ ಕಷಾಯ ಪಡ್ದಾಯಕ ಮೆಂತದ ಗಂಜಿ ತಿಂದ್ರೆ ಉಂಟು ಹೌದಾ ಈ ಕಾಂಬಿನೇಷನ್ ಈ ಒಂದಿತ್ತೆ ಅವು ತಂಪುಗೆ ಈ ಮೆಂತೆದ ಗಂಜಿ ಅವು ತಂಪುಗೆ ಅವ್ರು ಅಡ್ಲ ನಮ್ಮ ನೆಟ್ ಈ ಔಷಧ ವ್ಯವಸ್ಥೆ ಅವ್ರು ಅಡ್ಲ ಉಪ್ಪು ನಾವು ಅಂದ್ ಅಂಚಾದ ಒಂಚೂರು ಉಷ್ಣ ಒಂಚೂರು ತಂಪು ಓಕೆ ಸರ್ ನಲ್ಲಾ ತೀಡ ಆಟಿದ ಅಮಾವಾಸ್ಯೆ ಬೊಕ್ಕ ಆಟಿದ ವಿಚಾರ ಪಾತ್ರರಂಡು ಈ ಆಟಿಡು ಒಬ್ಬ ಶುಭ ಕಾರ್ಯ ಆಪುಜಿ ಆಂಡ ಪ್ರೇತಲಿಗೆ ವಿಶಿಷ್ಟವಾದ ಒಂಜಿ ಆಚರಣೆ ಆಪುಂಡು ಪ್ರೇತ ಮದ್ಮೇಲ ಕೆಲವೊಂಜಿ ಕೊಡ್ಡ ಆಪುಂಡು ಐತ ಬಗ್ಗೆ ಎಂಕ್ಲೆ ಒಂಚೂರು ತಿಳಿಯೋಣ ಆಟಿಡ್ ಮದ್ಮೆ ಆಪುಜಿ ಆಂಡ ಆಟಿಡ್ ಕುಲೆ ಮದ್ಮೆ ಆಪುಂಡು ಅಂದ್ ಈ ಮದಿಮೆ ಬೊಕ್ಕ ಕುಲೆ ಮದಿಮೆ ಕುಲೆ ಅಂದ್ ಪಂಡಿನ ಸೈತಿನ ಅಂದ ಕುಲೆ ಅಂದ್ ಪಂಡ ಈ ಶಬ್ದನೇ ಒಂಜಿ ವಿಚಿತ್ರ ಅಂದಕ್ಕೆ ನಂಗೆ ಅನಿಸುಂಡು ಆಂಡ ಈ ತುಳುನಾಡಿತ್ತಿನಂಚಿನ ಒಂಜಿ ಸಾಮಾಜಿಕ ವ್ಯವಸ್ಥೆ ಒಂದು ಈ ಕೆಲವು ಸಲ ಮದ್ಮೆದ ಪುರ್ತುಡು ಮದ್ಮಲ್ನ ಮಿತ್ತು ಅತ್ತಂಡ ಮದ್ಮಯನ ಮಿತ್ತು ಮೈಟ್ ಬರ್ರೆ ಉಂಡು ಪಾತ್ರ ಸುರ ಆಪುಂಡು ಎನ್ನ ಬುಡ್ದು ಎನ್ನ ತಂಗಡಿಗೆ ಮದ್ಮೆ ಮಲ್ದಾರು ಜೈದಾರು ಅಪಕ್ಕ ಪಕ್ಕ ಪ್ರಾರ್ಥನೆ ಮಂತ್ರಿ ದಾದ ವಿಷಯ ಅಂದಾಗ ಎತೋ ಸಮಯ ದುಂಬು ಎಲ್ಲಿ ಒಪ್ಪುನಾಗ ಆ ಪೊಣ್ಣನ ಅಪ್ಪೆಗೆ ಒಂಜಿ ಬಾಲೆ ಪುಟ್ಟು ತಾಲ ಬಾಲೆ ಸೈದಿಂಡು ಪೊಣ್ಣು ಬಾಲೆ ಐದು ಪಕ್ಕ ಒಂದು ರಡ್ನೆ ಬಾಲೆ ಅಲ್ಲಿ ಮಲ್ಲಾದ ಅಲ್ಲಿಗೆ ಮದ್ಮೆಗೆ ದಿನ ಪೂರ ಆತಂಡು ಅಪ್ಪಗ ಅಲ್ಲ ಮೈಟ್ ಬತ್ತದ ಆಲ ಪಲಿ ಸೂಚನೆ ಉರುಪಿನಿ ಏನನ್ನ ಬುಡ್ದೆನ್ನ ತಂಗಡಿಗೆ ಮದ್ಮೆ ಮದ್ಮೆ ಜೈದಾರ ಅಪ್ಪಗ ಮಕ್ಕಳು ಪ್ರಾರ್ಥನೆ ಮಲ್ಪೇರು ಇಲ್ಲದಕ್ಕಳು ಪೂರ ತುಲ ಇಲ್ಲ ನಡಪುನಂಚಿನ ಶುಭ ಕಾರ್ಯ ಒಂದೇನು ಈ ಅಡ್ಡನೆಕ್ಕೆ ಒಂದು ಮಲ್ಪರೆ ಬಲ್ಲಿ ನಿಕ್ಕಿ ಬೋಡಿತ್ತಿನಂಚಿನ ವ್ಯವಸ್ಥೆ ಎಂಕುಲು ಮಲ್ಪುವ ನಿಕ್ಕಿ ಬೋಡಿತಿನ ವ್ಯವಸ್ಥೆ ಮಲ್ಪುವ ಮಲ್ಲಿಗೆ ದಾಲ ತೊಂದರೆ ಮಲ್ಪಂದಿಲ್ಲಕ ಒಂದು ಮಲ್ಪೋಡು ಒಂದು ಅಂಚ ಪಾತೆರ ಕೊರಿಬೊಕ್ಕ ಈ ಜಾತಿ ಯಾವಡುತ್ತೆ ಸುರು ಹುಟ್ಟಿತ್ತೆ ನಮ್ಮ ಒಂಜಿ ಜಾತಿ ವ್ಯವಸ್ಥೆ ಅಂದ ಉಂಟು ಸ್ವಜಾತಿ ಆ ಜಾತಿದ ಸಾಧಾರಣ ಅತೇ ವರ್ಷದ ಲೆಕ್ಕಪಾಡ್ದು ಸಾಧಾರಣ ತೀರ್ಪೋದು ಏತು ವರ್ಷ ಅಂಡಿ ತೀರ್ಪೋನಾಗ ಏತು ವರ್ಷ ಅಂಡು ಒಂಜಿ ವೇಳೆ ಇತ್ತ ಬದುಕದಿತ್ತಂದ್ರೆ ಏತು ವರ್ಷ 6 ವರ್ಷದ ಪೊಣ್ಣಾಗ ಒಂಜಿ ಆಣ ಓಡು ಆಣ ಆಂಡ ಒಂಜಿ 4-5 ವರ್ಷದ ಒಂಜಿ ಗ್ಯಾಪ್ ಹೆಚ್ಚ ಒಂದ ಆವಡು ಅಂಚಿನ ಆಣ ನಾಡ್ನಾಗ ನಂಗೆ ಒಂಜಿ ಬರಿ ಬಂಡುದುಂಡು ಗೋತ್ರ ಬಂಡದು ಅಂಚ ಆ ಬರಿ ಆ ಸಗೋತ್ರ ಆಪುಜಿ ಒಂಜೆ ಬರಿ ತಕುಲ ಆಪುಜಿ ಬೇತೆ ಬರಿ ಒಂಜೆ ಬರಿತ ಮದ್ಮೆಗೆ ಆಪುಜಿ ಅಂಚನೆ ಈ ಕುಲೆ ಮದ್ಮೆಗಳ ಆಪುಜಿ ಅಂಚನೆ ಆ ಬೇತೆ ಬರಿತ ಆಣನ ನಾಡ್ದು ಅವಳು ಅಂಚನೆ ಆಯ್ತು ತೀರ್ದು ಉಪ್ಪೋಡೋರಿಯೇ ಆ ಕುಲೆ ಉಪ್ಪೋಡ ಇಟ್ಟೆ ಅಕಲೆಗೆ ಲಂಚನೆ ತೋಜುದು ಬತ್ತದು ಉಪ್ಪೋಡ ಅಕುಲ ನಾಡೊಂದು ಉಪ್ಪೇರು ಅಕುಲು ಪಾತೆರ ಕತೆ ಆದ ಈ ಮದ್ಮೆದ ನಿಶ್ಚಯದ ಲೆಕ್ಕನೆ ಆಯ್ತ ಕುಲೆ ಮದ್ಮೆದಲ ಒಂಜಿ ನಿಶ್ಚಯ ಆದ ಐಡ್ದು ಬೊಕ್ಕ ಈ ಆಟಿ ತಿಂಗೊಳ್ಡು ಕುಲೆ ಮದ್ಮೆ ಮಲ್ಪುನ ಅವು ಬಯ್ಯದ ಪುರ್ತು ರಾತ್ರಿದ ಪುರ್ತು ಐಕ್ ಬೋಡಿತಿನ ಆಣಗ್ ಬೊಕ್ಕ ಪೊಣ್ಣಗ ಮದ್ಮಲಗೆ ಬೋಡಿತಿನ ಅಂಚಿನ ಸೊತ್ತುಲೇನು ಪುರ ದೀವೊಂದು ಐಡ್ದು ಬೊಕ್ಕ ಐಕೆ ಕುಂಟು ಕಟ್ಟೊಂದು ಮದ್ಮೆ ಮಲ್ಪುನಂಚಿನ ಕ್ರಮ ಅವು ಕುಲೆ ಮದ್ಮೆ ಅಂದ್ ಆ ಕುಲೆ ಮದ್ಮೆ ಅಂದಾನೆ ಮದ್ಮೆದ ಕ್ರಮ ಕುಲಿಂಚಿನ ಉಂಡು ಮದ್ಮೆದ ನಿಶ್ಚಯ ಆಪಿನ ಐಡ್ದು ಬೊಕ್ಕ ಮದ್ಮೆದ ತಮ್ಮನ ಅವು ಪೂರ ವ್ಯವಸ್ಥೆ ಉಂಡು ಐಡ್ದು ಬೊಕ್ಕ ಅಕಲಿಗೆ ಉಪ್ಪುನ ಪರಸ್ಪರ ಸಂಬಂಧ ಅವಳ ಅಕುಲು ಪೋಂದು ಬರೊಂದು ಉಪ್ಪುಡು ಆಮೆ ಸೂತಕ ಉಂಡು ಅಂಚ ಪಂಡ ಆ ಟೈಪುದ ಒಂಜಿ ಸಂಬಂಧ ಐಡ್ದು ಬೊಕ್ಕ ಈ ಮದ್ಮೆಡ್ ದುಂಬು ಈ ಕಂಚಿ ದೀಪಿನಿ ಮಂಡದು ಇದು ನಮ್ಮ ಕವರ್ ಗೋರ್ಪಿನಿ ಮನ್ಪಿನಿ ದುಂಬು ಕಂಚಿ ದೀಪಿನಿ ಮನ್ಪಿನ ಇತ್ತಂಡ್ರಿ ಅಂಚ ಅದ ದುಂಬುದ ಕ್ರಮಟಿ ಎಂಚ ದಿವೊಂದಿತ್ತಂಡ್ರಿ ಮದ್ಮೆ ಆ ಕ್ರಮಲ ಮಲ್ಪರೆ ಇತ್ತಂಡ ಐಟ್ ಅಂಚ ಅದು ಆ ಕುಲೆ ಮದ್ಮೆ ಮಲ್ಪುನಂಚಿನ ಕ್ರಮ ಒಂದು ಇತ್ತೆಲ ನಡತೊಂದುಂಡು ಒಂಜಿ ಕುಸಾಲ್ಗೇರ ಪನೊಂದಿತ್ತೇರು ಒಡೆಮುಟ್ಟ ಎತ್ತದಿನಂದು ಕೇಂಡ ನಡುಟೋರ ಕೇಂಡರ್ ಈ ಬದಿ ಜೋರ್ ಇತ್ತಿನ ಸಂದರ್ಭ ಒಂಜಿ ಕುಲೆ ಮದ್ಮೆಗೆ ಸಂಬಂಧ ಪಾತ್ರನಾಗ ಒಂಜಿ ಮದ್ಮೆನಾಗ ಬದಿ ಎತ್ತು ಕೊರ್ಪಾರ ಕುಲೆ ಮದ್ಮೆ ಮಲ್ಪುಂಡ ಆಡು ಕೊರ್ಪ ಎಂಕುಲಿಗೆ ನಿಖಲ್ನ ಪೊಣ್ಣನ್ನು ನೆನಕೆಲ್ಲ ಆಣಾಗ ಮದ್ಮೆ ಮಲ್ತದ ಕನಪ ಇಂಕುಲು ಅಂಡ ಬದಿ ಎತ್ತು ಕೊರ್ಪಾರ ಪಂಡ ಅಡೆಮುಟ್ಟದ ಈ ಬದಿತಲ ಒಂಜಿ ವಿಚಾರ ಇತ್ತಿನಂದು ಒಂದು ಕುಲ ಮದಿಮೆ ಪನಿಪಿನಂಚಿನ ಒಂದು ಮನುಷ್ಯರ್ನ ಈ ಮಾನಸಿಕವಾಯಿನಂಚಿನ ಒಂಜಿ ವಿಚಾರಗೆ ಹೊಂದಾಣಿಕೆ ಆಪಿನಂಚಿನ ಒಂಜಿ ವಿಚಾರ ಒಂಜಿ ಸಾಂಸಾರಿಕ ಜೀವನಡ್ ಒಂಜಿ ವ್ಯವಸ್ಥೆಡ್ ಎಂಚಿನಾಂಡ ಸಂಶಯಲಿತ್ತಂಡ ಆ ಸಂಶಯ ಪೂರ ದೂರ ಆದ್ ಒಂಜಿ ಪರಿಶುದ್ಧ ಮನಸ್ಸು ಆ ಎಂಕ್ಲೆಗೆ ಒವ್ಲ ಹೊಣೆಗಾರಿಕೆ ಇಜ್ಜಿ ಜವಾಬ್ದಾರಿ ಇಜ್ಜಿ ಅದ ಬಂಡ ಎಂಕೆಲ್ನ ಕುಟುಂಬಡ್ ಒಂದು ಪೂರ ಮಾತ ಸರಿ ಮಲ್ದದ ಆ ನಂಬೋಲಿಗೆದ ಹಿನ್ನೆಲೆಡ್ ಆ ಕುಲೆ ಮದ್ಮೆ ಮಲ್ಪುನಂಚಿನ ವ್ಯವಸ್ಥೆಗೆ ದುಂಬೋಪೇರು ಸರ್ ಅವ್ರಿಗೆ ಕಾಲ್ ರೆಡಿ ಇಲ್ಲರಿಗೆ ಪಾತಿರ್ಗ ಹಲೋ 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 ನಮಸ್ತೆ ಮೇಡಮ್ ಒಲ್ಪರ್ದು ಕಾಲ್ ನಮಸ್ತೆ ಮೇಡಮ್ ಏರುಂದು
ವಾಮಂಜೂರದ್ದು ಜಯಂತಿ ದಾಮೋದರಂದು ನವನಿತಣ್ಣೆ ಬಾರಿ ಅಪರೂಪ. ನಮಸ್ಕಾರ ನಮಸ್ಕಾರ ಜಯಂತಕ್ಕ ಪಲ್ಲೆ. ನಮಸ್ತೆ ಸರ್. ಕುಲ್ಲೆ ಮದ್ಮೆ ಕೇಂಡರ ಕುಲ್ಲೆ ಮದ್ಮೆ ಮೂವಡು ಮಲ್ತದೆ ಎಂಕುಲು ಪಲ್ಲೆಗೆ ಕ್ರಮ ಪಲ್ಲೆಗೆ ಎಂಚ ಮಲ್ತಾರ ಅಂದೆ ಮೂವಡು ಪಂಡೆನ ಫ್ರೆಂಡ್ ನಮಗೆ ವಾಮಂಜೂರ್ದ ಆನು ಸೆಡ್ಡೆದ ಪೊಣ್ಣು ಫಸ್ಟ್ ಎಂಕುಲು ಅವೇ ಈ ಪನ್ನೆಂಗೆನೆ ಇಂಚ ಇಂಚ ಒಂಜಿ ಪೊಣ್ಣುಂಡು ಬಂದು ಕೇಂದ ಅಂಚ ಆಕಲ್ ಪೊಣ್ಣುಂಡು ಬಂಡೇರು ಮೇರ್ ನಮಗೆ 35 ವರ್ಷದ ಅವು ಒಂಜಿ 30 ವರ್ಷದ ಮೇರ್ ನಮಗೆ ತೀರ್ಪೋನಾಗ ಒಂಜಿ 10 ವರ್ಷ ಆತನು ಪೊಣ್ಣು ಒಂಜಿ 8 ವರ್ಷ ಆತನಿಗೆ ಅಂಚ ಅವು ತೂದ ಜಾತಿ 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 ಒಂಜಿ ಜಾತಿ ಪೂಜಾರಿ ಪೂಜಾರ್ಲು ಬೊಕ್ಕ ಬರಿ ಅದಿಲ್ಲ ವರ್ಷೆ ಬರಿ ಬರಿತುಯರ ಬರಿಲ ತೊಯ್ಯ ಬರಿಟ್ಲ ಎಂಕ್ಲೆಗ ಅಮ್ಮೇರ್ನ ಬರಿಲ ಅಪ್ಪೆ ಬರಿಲ ತಪ್ಪೊಡದೆ ಪುಟ್ಟ ಬರಿಲ ಆನಂದ್ ಅಂಚ ಅವ್ರ ಅಡ್ಲ ಬರಿಟ್ ಆಂಡ್ ಐದಕ್ಕ ಪೊಣ್ಣು ತುಯ್ಯರ ಪೋಯ ಎಂಕುಲೆ ಆಟಿಡ್ ಫಸ್ಟಿಗೆ ಪೋಯ ಸಂಕ್ರಾಂತಿದ ಮೊನದನಿದ ಮಂದನಿ ಪೋಯ ಪೊಣ್ಣು ತೂದು ಬತ್ತ ಬೊಕ್ಕ ಆಕುಲು ಇದೇ ಬತ್ತೇರ ಆಣನೆಲ್ಲಡೆ ಅಂಚ ಆಣು ತೂದು ಪೋಂಡು ಆಣು ತೂದು ಪೋನಾಗ ಒಣಸ ಅವಡತೆ ಅಂಚ ಒಣಸಾಣ ಆಣನೆಲ್ಲಡು ಒಣಸು ಮಲ್ತು ನಕ್ಲೆಗ್ ಒಣಸು ಕೊರಂಡ ಐದು ಬೊಕ್ಕ ಮದಿಮೆಗ್ ಬಚಿರೆ ಪುಲ್ಪುರ ಬಗತ್ತದ ಮದಿಮೆಗ್ ದಿನದಿಂಡು ಮದಿಮೆಗ್ ದಿನದಿದ್ದು ಆಕುಲು ಎಂಗಲೆಲ್ಲಡೆ ದಿಬ್ಬನ ಆಣನೆಲ್ಲಡೆ ಪತಂ ಬರ್ತೀನಿ ದಿಬ್ಬನ ಸಾಧಾರಣ ಎಷ್ಟು ಜನ ವೈದ್ಯರು ಆಕುಲು ಸಾಧಾರಣ 10-15 ಜನ ವೈದ್ಯರಣ್ಣ ಸರಿ ಸರಿ ಗುರ್ಕಾರೆಲ್ಲ ಎತ್ತಲು ಅಕಲ್ನ ಗುರ್ಕಾರೆಲ್ಲ ಎತ್ತಲು ಎಂಕಲ್ನ ಗುರ್ಕಾರೆಲ್ಲ ಎತ್ತಲು ಬನ್ನಾಗ ದಾದಾಪುರ ವಸ್ತು ಹೊತ್ತು ವೈದ್ಯರು ಅಕ್ಕುಲು ಧಾರೆ ಸೀರೆ ಒಂದು ಧಾರೆ ಸೀರೆ ಅತ್ತು ಧಾರೆ ಸೀರೆ ಎಂಕುಲು ಅಕ್ಕುಲು ದಿಬ್ಬನದ ಸೀರೆ ಕಾಜಿ ಕಾಲುಂಗುರ ಬೊಕ್ಕ ಬೊಕ್ಕ ಒಂದು ಕಾರಂಗಿಲ ಕರಿಯಮಣಿ ಎಂಕುಲು ಎಂಕುಲು ಮೂಲು ಕೊರ್ನಿ ಎದುಕೊನಿ ಬೊಕ್ಕ ಪೂ ಸೀರೆಡು ಕಾರಂಗಿಲ ಬೊಕ್ಕ ಒಂದು ಒಡ್ಡೆಂಗಿಲ ಅಂಡತೆ ಒಡ್ಡೆಂಗಿಲ ಬೊಕ್ಕ ಕುಂಕುಮ ಬೊಕ್ಕ ಒಂದು ಪೂ ಮದಿಮಲೆಗೆ ದೀಪಿನ ಮುಂದಾಲೆ ಬೊಕ್ಕ ಗೆಜ್ಜೆ ಕತ್ತಿ ಸೊಂಟದ ಪಟ್ಟೆ ಅವು ಪೂರ ಬತ್ತೊಂದು ವೈದ್ಯರು ಆಯ್ತು ಐದು ಬೊಕ್ಕ ಎಂಕುಲು ಮೂಲು ಆಕಲು ಬಚ್ಚಕ್ಕೆ ಎದುಕೊಂಡು ಜೋಡಿತ್ತಿಲಕನ ಅಂಚನೆ ಎದುಕೊಂಡ ಅದು ಪೂ ಸೀರೆ ಕೊರಂಡು ಪೂ ಸೀರೆ ಕೊರ್ನಾಗ ಎಂಕುಲು ಕರಿಯಮಣಿ ದೀದು ದಾರೆ ಸೀರೆ ಕೊರಂಡು ಆಕುಲು ದೇತೊಂಡೇರು ಐದು ಬೊಕ್ಕ ತಮ್ಮಲೆ ದಾರೆ ಮೈತದು ಜೋಡು ಪುನಗ ಎಂಚ ಕೋತ್ಕುಂತುಲ ಅಂಚನೆ ಕೊರಂಡು ಐದು ಬೊಕ್ಕ ಪೊಣ್ಣು ಒಚ್ಚಿದ್ ಕೊರ್ಪಿನ ಕ್ರಮ ಅವಲ ಮಲ್ತುದು ಪೊಣ್ಣು ಒಚ್ಚಿದ್ ಕೊರಂಡು ಐದು ಬೊಕ್ಕ ಬೊಕ್ಕಾಕಲು ಪೊಣ್ಣನ್ನು ಬುರ್ದು ಪೋಯರು ಈ ಆಣ್ ಪೊಣ್ಣನ್ನು ಒಟ್ಟಿಗೆ ಫಸ್ಟ್ ನೈಟ್ ಮಿನಿಮಲ್ ಪೈರ ಅನ್ನ ಒಟ್ಟಿಗೆನೆ ಕೋಣೆಡು ಮಲ್ತುದು ಅವಲ ಮಲ್ತದ ಕೋಣೆಡು 2 ಜನ ತಲ ಅವನು 2 ಜನದಲ್ಲ ಡ್ರೆಸ್ ಪೂರ ಕೊನೋದು ಬೊಕ್ಕ ಬಾವೆ ಪೊಣ್ಣನೇನು ಮೈತಿದಿ ಆಣನೇನು ಬಾವೆ ಬತ್ತೊಂದು ಬತ್ತದ ಅಂಚಪುರ ಅವಲತ್ತಂದು ಪೇಟೆದ ಆನು ದೀತೀನಿ ಪೇಟೆ ಆಯನ ಬಾವೆ ದೀನಿ ತಂಗಡಿ ನಾ ಕಂಡನಿ ಬೊಕ್ಕ ಸೀರೆ ಕೊರ್ನೆ ಹಾಲು ಮೈತಿದಿ ಅಕಲೆಗ್ ಅಲ್ಲ ಪಲಿ ತೆತ್ತೊನ್ನಿ ಪೊಂಜವನ ಅವ ಅಲ್ಲ ಪೊಣ್ಣನ ಪಲಿ ತೀರ್ದಿನ ಪೊಣ್ಣನ ಅಂಚ ಅವು ಮಲ್ತದ ಎಂಕಲ್ ಅಂಚ ಇರು ಪನ್ನಾಗ ಅವು ಪೂರ ಮೂವಡು ಎಂಕಲ್ ಮಲ್ತದ ಇತ್ತ ಮಲ್ತಿ ಪಕ್ಕ ಒಂಜಿ ಸಮಾಧಾನ ಉಂಡ ಇಲ್ಲಾಡು ಸಮಾಧಾನ ಉಂಡು ಇತ್ತಾರದ ಕೇನೋಡು ಎಂಕಿನಿ ಮರ್ಮಲೆ ಎಲ್ಲೇ ತಾರೆ ಬಯರಂಡ ಆಟಿಗುಳ್ಳೇರನ ಆಟಿಗುಳ್ಳೇರಂಡತೆ ಅಕಲ್ ಬಯ ಯಾಪ ಬರಿಯರೆಲ್ಲ ತಂಪಾಯರಂದು ಕೇನೋಡು ಮರ್ಮಲೆ ಏನಿತ್ತೆ ಆಟಿಗುಳ್ಳೇರ ಮರ್ರಂಡ ಅಂದ ಅಕ್ಕ ಬಾರಿ ಪೊರ್ರದ ಮಾಹಿತಿ ಕೊರಿಯಾರ ಜಯಂತ ಕತೆ ಆಟಿದ ಕಷಾಯದ ಬಗ್ಗೆ ಬಂಡಾರತ್ತೆ ಅವನಿಗೆ ಕಷಾಯ ಮಲ್ಪುನ ಎಂಚ ರಪ್ಪ ಬಂದು ಬಿಡ್ಲಿ ಬಾರಿ ಪೊರ್ರು ಬಂತಾರೆ ಎಂಜನೆ ಗೊತ್ತನೆ ಕೆತ್ತೇನು ಕಲ್ಲಡು ಗುದ್ದದು ಕಂತೇರತ್ತೆ ಎನ್ನ ಕಂಡನಿ ಪಿಳ್ಳ ಕಲ್ಲಡು ಪೋಪೇರು ಕನ್ನೇರೆ ಎಂಚ ಪೋಪೇರು ಪೋನಗ ಕಡ್ಡಿ ಮಾಡಂದೆ ಪೋಪೇರು ಅಲ್ಲಿ ಪೋಯ್ ಬಕ್ಕದಾದ ಮಲ್ದೇರಿಂದ ಗೊತ್ತು ಜೀರಿಗೆ ಅವು ಗೊತ್ತುಜ್ಜದೆ ಐದಕ್ಕ ಅವನ್ ಕನಸದ ಆದಾಯ್ತ ಬೇರಿತ್ತಂದು ಉಂಡತೆ ಬೆತ್ತರೆ ಅವನು ಕತ್ತಿಡ್ ಬೇರಿಸದು ದೆಪ್ಪುನು ಐದು ಬಕ್ಕ ಗುದ್ದುದು ಓಮ ಎಡ್ಡೆ ಮುಂಚಿ ಬೆಳ್ಳುಳ್ಳಿ ಪಾಡ್ದು ಕಡೆಪಿನಿ ಐದು ಬಕ್ಕ ಅವನು ಕಡೆದು ಪುಂಟುದು ದೆತ್ತದ ಅದು ಬೊಲ್ಗಲ್ಲದ ಒಗರ್ನೆ ಕೊರ್ರೆಂಡು ಐದು ಒಂಚೂರು ಒಕ್ಕ ಅವು ಮಾತ ಅದು ಒಂಚೂರು ಮುಳ್ಳಿಕಲ್ಲು ಸಾಧಾರಣ ಏತು ಬರ್ತು ಕಾಯೋಡು ಅದು ಅವು ಅಂತ ಬರ್ತಾವ ಕೆಂಪು ಆಡತ್ತೆ ಕೆಂಪು ಆಯ್ನದ ಪಾಡ್ನೋರ ಇಡೀ ಬೆಚ್ಚ ಇಲ್ಲ ಕಾಪುಂಡು ಇಲ್ಲಡಿ ದಿಕ್ಕೆಲ್ಲ ಉಂಡ ಅತ್ತ ಗ್ಯಾಸ್ ಹಿಡಿದೀಪಿನ ಅದು ದಿಕ್ಕೆಲ್ಲ ಉಂಡು ಯಾನ್ ಮಾತ್ರ ಗ್ಯಾಸ್ ಇರುತ್ತೆ ಮಸ್ತ್ ಬರ್ತದ ಬೆಚ್ಚ ಅನ್ಸ್ಬೇಡ ಐದು ಬೊಕ್ಕ ಅವನೊಂಚೂರು ಮಿತ್ತದ ಏರಂಡು ದಿಕ್ಕೆದಲ್ಲಿಡು ಐದು ಬೊಕ್ಕ ಕೊರ್ಪಿನಿ ಏತು ಪ್ರಮಾಣ ಬರಡಮ್ಮ
ಒಂದು ಎಂಚಿನ ಗೊತ್ತನೆ ಒಂಜಿ ಸೇರೆ ಒಂದು ಹೋಮ ಮಾಡೋಡು, ಒಂಜಿ ಸೇರೆ ಅಡ್ಡೆ ಮುಂಚಿ ಮಾಡೋಡು, ಒಂಜಿ 10 ಜಿಂಜ ಅಂದ ಒಂಜಿ ಗಂಡನೆ ಬಳ್ಳುಳ್ಳಿ ಮಾಡೋಲಿ ಬೊಕ್ಕ ಒಂದು ಕೆತ್ತೆನ್ ಗುದ್ದೋದು ಕಡೆಪಿನಿ ಏತ್ ಪರೋಡು ಪರ್ರೆ ಒಂಜಿ ಲೋಟೆ ಪರವಲ್ಲಿ ದಾಲ ಹಾಕುಚಿ ಒಂಜಿ ಲೋಟೆ ಪರವಲ್ಲಿ ದಾಲ ಆಯ್ತು ದಾಲ ಮಿಸ್ಟಿಕ್ ಜಂಗಲ್ ಒಂಜಿ ಲೋಟೆನೆ ಪರ್ಪ ಮೆಂತದ ಗಂಜಿಲ ಮಲ್ಪೋರ ಅವಳ ಅಲ್ಪ ಇದು ನಾನು ಈ ರಾತ್ರಿ ಮೆತ್ತೆ ಬಾಡ್ರೆ ಬದಲ್ರೆ ಬೊಕ್ಕ ಬನ್ನಂಗಾಯಿ ತಾರಾಯಿ ಬನ್ನಂಗಾಯಿ ತಾರಾಯಿಗ್ ರಡ್ಡು ಕುದ್ಯದ ಮುಂಚಿ ಬಾರ್ದು ಕಡೆಪಿನಿ ರಡ್ಡೆ ಎಡ್ಡೆ ಮುಂಚಿ ರಡ್ಡು ಕುದ್ಯದ ಮುಂಚಿ ಪಾರ್ದು ತಾರಾಯಿನ ಕಡೆದು ಬೊಕ್ಕ ನೆಕ್ ಮೆತ್ತೆ ಗಂಜಿ ಬೇಯರ ದಿನ ಮೆತ್ತೆ ಬಾರ್ದು ಕೂಟುಂದೊಂದು ಬೊಕ್ಕ ಬೆಲ್ಲ ಆಡ್ನಂತೆ ಊರ್ ಬೆಲ್ಲ ಮಾಡು ಜಿಂಜ ಬೆಲ್ಲ ಹತ್ತೈತಿ ಬಾರಿ ಬಾರಿ ಪೊರ್ಲುದ ಮಾಹಿತಿ ಕೊರಿಯರ್ ಈರು ಕುಲ್ದು ಎಡ್ಡೆ ಆತು ಎಂಕಲ್ ನಡುಟು ಇದೇನೆ ಕುಲ್ಲಾದೋಡು ಎಂಕುಲು ಬಾರಿ ಪೊರ್ಲುದ ಮಾಹಿತಿ ಕೊರಿಯರಕ್ಕ ಸೊಲ್ಮೇಲು ಸರ್ ಅಂಚನೆ ಈ ಆಟಿಡ್ ನಮ್ಮ ದೈವಲು ಪೂರ ಗಟ್ಟಗ್ ಪೋಪವನ್ ಪೆಂಜಿ ಪಾತೆರುಂಡು ಅಂಡ ಕೆಲವೊಂಜಿ ಕೋಡ್ಡು ಕೋಲ ನಡಪುಡು ಅವು ಇಂಚ ಆಯ್ತು ನಿಯಮ ಇಂಚ ಈ ಆಟಿ ತಿಂಗೊಳ್ಡು ನರಮನೆಗೆ ಬದುಕರೆ ಬಂಗ ಅಂಚಾದ ಈ ದೈವಲೆಗೆ ಆ ತಿಂಗಳು ದಾಲ ಕೊರಡು ಇಜ್ಜಿ ಇಂದು ಅಂಚಾದ ಬಾಕಿಲ್ ಬಾಡ್ದು ಉಪ್ಪುಂಡು ಒಂಜಿ ತಿಂಗಳು ನಮ್ಮ ದೈವಸ್ಥಾನಲೆಗೆ ಪೂರ ಬಾಕಿಲ್ ಬಾಡ್ದು ಉಪ್ಪುಂಡು ಬಾಕಿಲ್ ಬಾಡ್ದು ಉಪ್ಪುನಾಗ ಹಿರಿಯಾಕುಲು ಕೇನ್ನಾಗ ಈ ಜೋಕುಲು ಕೇನೊಂದು ಪೇರು ಹೌದಾ ಬಾಕಿಲ್ ಬಾಡ್ದಿನಿ ಇತ್ತ ದೈವಲು ಉಂಡು ಅಪ್ಪಗ ಅವು ಗಟ್ಟ ಬೋತು ಮನಪಿನವು ಗಟ್ಟಗ ಪೋಪುಂಡ ಇಜ್ಜ ಅಂದತ್ ದೈವಲು ಉಪ್ಪುಂಡು ಐತ ಪ್ರಭಾವ ಆಂಡ ಆ ತಿಂಗೊಳ್ಡು ದೈವಲೆಗ್ಲ ವಿಶ್ರಾಂತಿ ಈ ತುಳುನಾಡು ನಮ್ಮ ತುಳುನಾಡು ಅಂದಕೇಂಡ ನಮ್ಮ ಕಾಸರಗೋಡು ಮಠ ನಂಗೆ ತುಳುನಾಡು ಆದೂರು ಬಣ್ಣದ ಉಂಡೈಟು ಒಂಜಿ ಊರು ಅವು ಎನ್ನ ಬೊಡಿದಿನ ಅಪ್ಪೆಲ್ಲಿ ಆದೂರು ಗುತ್ತು ಒಂದು ಆ ಆದೂರು ಗುತ್ತು ದಕಲು ಅಕೆಲ್ನ ಮುತಾಲಿಕೆ ನಡಪುವಂಚಿನ ಒಂಜಿ ಕಾರ್ಯಕ್ರಮ ಒಂದು ಈ ಆಟಿ ಒಂಜಿ ತಿಂಗಳು ನಿತ್ಯಲ ಅವಳು ಕೋಲ ಹಾಪುಂಡು ಕಲ್ಲುಟ್ಟಿ ಕಲ್ಕೂಡಾಗ ಅವು ಪರಕೆದ ಕೋಲ ಐಡ್ದು ಬೊಕ್ಕ ಈ ಅಕೇರಿದಾನಿ ಊರ್ದಕ್ಕಲು ಪೂರ ಸೇರ್ದು ಸಾಧಾರಣ 700-800 ಕೋರಿ ಬರ್ಪುಂಡು ಅಡಿಗೆ ಐಡ್ದು ಬೊಕ್ಕ ಪುಂಡಿ ಮಲ್ಪರೆ ಬೋಡಿತ್ತಿನಂಚಿನ ಸೊತ್ತುಲೆಲ್ಲ ಅಡಿಗೆ ಕನತದು ನೆರೆ ಕರೆತಕ್ಕಲು ಪೂರ ಅಕೆಲ್ನ ಕಡೆಪಿ ಕಲ್ಲನ್ನು ಪೂರ ಅಡಿಗೆ ಕೊನ ಬರ್ತದೆ ದುಮಿನಾನಿ ರಾತ್ರಿ ಅಕುಲೆ ಅಟಿಲ್ ಮಲ್ಪುನವಳು ಕೋರಿದ ಕಜಿಪುಲ ಪುಂಡಿಲ ಒಂದು ಪ್ರಸಾದ ಒಂಜಿ ಸಾನ ಒಂಜಿ ಗುಡ್ಡದ ಮಿತ್ತು ಉಪ್ಪು ನಂಚಿನ ಸಾಧಾರಣ ಒಂಜಿ 1,000 ಜನ ಸೇರುವೆರವರು ಆತ ಜನ ಬರುದು ಒಂಜಿ ಸಹಭೋಜನ ಮಲ್ಪುನಂಚಿನ ಒಂಜಿ ವ್ಯವಸ್ಥೆ ಒಂದು ಕಲ್ಲುಟ್ಟಿ ಬೊಕ್ಕ ಕಲ್ಕುಡೆ ಆಟಿ ತಿಂಗೊಳ್ಡು ಆಪಿನಂಚಿನ ಕೋಲ ಒಂದು ಕಾಸರಗೋಡು ಇತ್ತೆಲ ನಡತೊಂದುಂಡು ಅಂಚಿನ ಬೇತೆ ಕೆಲವು ಕಡೆ ಇಟ್ಲ ಕಲ್ಲುಟ್ಟಿ ಕಲ್ಕುಡಾಗ ಕೋಲ ಸೇವೆ ನಡಪುಂಡು ಪನ್ಪಿನಂಚಿನ ಮಾಹಿತಿ ಉಂಟು ஒரு காலர் ரெடி ಸರ್ ಪಾತ್ಯಾರೆ ಹಲೋ ನಮಸ್ಕಾರ ಸರ್ ಏರುಂದು ನಾನು ಉಮೇಶ್ ರೈ ಒಲ್ಪಡ್ದು ಕಾಲ್ ಮಲ್ತಂದುಲ್ಲಾರು ಕೊಡ್ಲಾಡದೆ ಓಕೆ ನಮ್ಮೊಟ್ಟು ಉಮೇಶ್ ಅಣ್ಣ ಪದವು ಮೇಗಿನ ಮನೆ ಉಮೇಶ್ ಅಣ್ಣ ನಮಸ್ಕಾರ ಉಮೇಶ್ ಅಣ್ಣ ಈ ಕಾಪು ದೀಪಿನ ವಿಷಯ ಈರೇ ಅಂತ 2 ಪಾತೆರುಡು ಕಾಪು ದೀಪಿನ ಧ್ಯಾನ ಆಟಿದ ಅಗೇಲ್ದ ಒಂಜಿ ವನೋಡ ಆಟಿದ ಅಗೇಲ್ ಬಂಡ ಐತೆ ಈ ಒಂಜಿ ನಮ್ಮ ಐತೆ ಗುತ್ತುದ ಎಲ್ಲಾಡು ಮಾತಾಡ ಎಂಚಾನ ಇಡೀ ವರ್ಷೋಡು ಸೈತಿನ ಹಾಕ್ಲೇನೆ ನಮ್ಮ ಕುಟುಂಬಕ್ಕೆ ಸೇರಾವನ್ ಬಂದ್ಪಿನ ಒಂಜಿ ಕ್ರಮ ಇತ್ತೆ ಉದಾಹರಣೆಗೆ ಎಂಕಲ ಎಲ್ಲಾಡು ಸಾಧಾರಣ ಒಂಜಿ 100-200 ಜನ ಸೇರುವೆರು ಆಂಡ ಒಂಜೇ ಕೋರಿ ಐಕ್ಯ ಬಕ್ಕ ಇರ್ನ ಕೊಲ್ಲ ತರದ ಗಸಿ ತೇವುದ ತೇಟ್ಲ ಬೊಕ್ಕ ಒಂಜಿ ಕೊದ್ದೇಲು ಆಯ್ತು ಇದೇಟ್ ಒಂಜಿ ಜೈನ್ ಆಗಿ ಒಂಜಿ ತೇವು ಪದಪೆ ಒಂಜಿ ಕಾಯಿ ಈ 14 ಬಲ್ಲಸದು ಇತ್ತು ಇನ್ನು ಉದಾಹರಣೆಗೆ ಎಂಕಲ ಸರ್ತಿನ ಜನ್ಮ ಮಂಡು ಐಕ್ ಎನ್ಮ ಆಯ್ತು ಎನ್ನ ಅಮ್ಮಲ್ಲೇರು ಎಂಕಲಾರಿಗೆ ಹೊಸ ಕುಂಟು ಆ ಮನೆಟ್ಟು ತೀದು ಒಂಜಿ ಈರೇನು ಎದುರು ವೈಪುನು ಇದು ಎನ್ಮಂಡ ನಾವು ಎನ್ಮಲ್ಲ 14 ಎನ್ಮಲ್ಲ 24 ಆಪುಜಿ ಇರ ಎದುರು ಹೋಯ್ತದ್ದು ಆ ಕುಂಟು ಉಡೈತು ಅರೆಗೆ ಬೊಡೈನ ಪೂ ಮಾತದ್ದು ಇದು 14 ಇರಕ್ಕೆ ಬಲ್ಲಸುಂಡೈತು ಎನ್ಮ ಇರೇನು ಹೋಯ್ತೀರಿ ಎನ್ಮ ಸಂಬಂಧ ಪಟ್ಟಿನ ಇತ್ತೆ ಒಂಜಿ ವರ್ಷ ಏರಾಣ ನಡುಟ್ಟು ಏರಾಣೆಲ್ಲ ತೀರ್ಬೋದಿತ್ತಂಡ ಅವು ಆಟಿಗೆ ಅವು ಇತ್ತು ಇರಗೆ ಎಲ್ಲ ಇತ್ತು ಆಗಸ್ಟ್ ಏನು ಜುಲೈ ಐತೆ ಇತ್ತು ಏನ ಇರಗೆ ಗೊತ್ತು ನಮ್ಮ ತೀರ್ತೀನಿ ಅಪ್ಪ ಎನ್ನ ಮೆಗೆ ತೀರ್ತೀನಿ ಅಪ್ಪ ಅದಿರ ಗೊತ್ತುಂಡತೆ ಅವು ಪೂರ ಇನ್ನು ಆಟಿದಾಗ ಎಲ್ಲ ಸೇರವನ ಬರ್ತದೆ ಅಪಗನೆ ಸೇರವು ನಾವು ಅತೆ
ಈತ ಅಕಲಾಕಲ ಇಲ್ಲಾಡಿ ವಾನಿ ಉಲಾಯಿಲೆಪ್ಪು ನೊಂಜಿ ಮಲ್ಪುವೆರವು ಅಂದ ಉಬೇತೇನೆ ಆಡ ಒಂದು ಆಡ ಕುಟುಂಬ ಸೇರಾದ ಕುಟುಂಬದ ಸೇರವನು ಉಂಡತ್ತೆ ಆಟಿದಾಗಲ್ದಾನಿ ಹಿರಿ ಹಾಕ್ಲೆ ಮಾತ ಹಿರಿ ಹಾಕ್ಲೆ ಬಲಸಿದ್ದು ಕೂಡ ಸುರುತ್ತೇನು ಚೈತನ್ ಹಾಕ್ಲೇನು ಇನ್ನು ಸೇರವನು ಅವ ಅಮಾಸೆ ಹಿಡ್ದು ಬೋಡ ಆವಡ್ ಬಂದ್ಬಿಟ್ಟು ನಮ್ಮ ನಂಬಲಿಕ್ಕೆ ಎಲ್ಲ ಅಮಾಸೆ ಅಂಚೆ ಎಂಕ್ಲೆ ಗೆಲ್ಲೆ ಅವು ಒಕ್ಕ ರಜನೇದಾದ ಬಣ್ಣ ಆನಿ ಕುಟುಂಬದ ಪೂರ ಸೇರೋಡು ಪೂರ ಸೇರಿದು ಸಾಭೋಜನ ಆಯ್ತಾ ಮೈನ್ ಕಜಿಪುದನೆ ಎಂಜ ಗೊತ್ತಿಲ್ಲ ತೇಟ್ಲ ಅವು ಒಂಜಿ ಅಂಜ ಆತು ಆಯ್ತು ಬಲಸೆರಂಡು ತೇಟ್ಲ ತೇಟ್ಲ ಬಂಡ ಇತ್ತದಕ್ಲೆ ಗೊತ್ತಾ ಒಂದು ಉಮೇಶ್ ಅಣ್ಣ ಒಂತೆ ವಿವರ ಕೊರ್ಲಿಗೆ ತೇಟ್ಲ ಬಂಡದಾದ ಅಂದ್ ತೇಟ್ಲ ಬಂಡ ತೇವನು ಇರುತ್ತೆ ಎಲ್ಲ ಎಂಕಲ್ ನಾಟಿದಾಗೆಲ್ಲಿ ಕೋಡ ಮುಚ್ಚುದು ಇತ್ತ ನಮ್ಮಡ ನೆಲತ ನೆಲ ಇಜ್ಜಿ ಮಣ್ಣದ ನೆಲ ಜಂಬಿದ ನೆಲ ಮುಚ್ಚುದು ಆಯ್ತು ಪಾಡೋಡು ಪಾಡ್ದ ಬಾಡುಂದತಿ ನಮ್ಮ ಎಟ್ಟಿದ ಶೇಪುಡ ಏನ್ ಕಟ್ಟೆರಂಡು ಬೊಕ್ಕ ಮಲ್ಲ ಐತೆ ಇನ್ನ ವೈಟ್ ಎಟ್ಟಿ ಬರ್ಕೊಂಡತೆ ನಮ್ಮ ಎಟ್ಟಿ ನಮ್ಮ ರೆಸೆಟ್ ಮಾಡಿದಕ್ಕ ಅವು ಸಿರಿಂಟುಜ ಆ ಶೇಪುಡ್ ಕಟ್ಟದು ಅದಕ್ಕೆ ನಮ್ಮ ಊರ್ದ ಅಂಬಡೆನ ಗುದ್ದು ಪಾಡ್ದು ಆಯ್ತು ಒಂಜಿ ಗಸಿ ಅವು ಆಟಿದಾಗೆಲ್ಗ ಅವು ಮೇಯ್ನ್ ಅವು ಪ್ರಾರ್ಥನೆ ಎಂಚೊಪ್ಪುಂಡು ಆಟಿದಾಗೆಲ್ ದಾನಿ ಪ್ರಾರ್ಥನೆ ಎಂಚೊಪ್ಪುಂಡು ಪ್ರಾರ್ಥನೆ ಬಂಡ ಇನ್ನು ಇತ್ತ ನಮ್ಮ ಮಾತ ಇದು ಹಿರಿ ಹಾಕ್ಲೇನ ಒಂಜಿ ಎಣ್ಣಿನ ಒಂಜಿ ಕ್ರಮ ಮಾತ ಕೊಯ್ದು ಕರಿ ಬರೆಯುವೇನಾಗ್ಲೆ ಮಾತ ಒಕ್ಕ ಮುರಾನಿ ಏರೇರು ಮಾತ ಎಂಕ್ಲು ಮಾತ ಇತ್ತು ಜನ ಎಂಕ್ಲ ಮಾತ ದೇವಾದಿ ನಾತೇರು ಅಕ್ಲಡ ದಾದಾ ಹೆಚ್ಚು ಕಡಿಮೆ ಹಾಕಲ ದೋಷ ದಾದಾ ಮಾತ ಇದ್ದನಲ್ಲ ಇಡೀ ಕುಟುಂಬದ ದುಂಬು ಕರಿಯಪೋಯಿನ ಹಿರಿ ಹಾಕಲು ಮಾತ ಇನ್ನಿಕ್ಲು ಮೂಲ ಸೇರ್ದಾರು ಇಕ್ಲು ಮಾತ ಹಾಕ್ಲೇನು ಎಂಕ್ಲ ಕುಟುಂಬದ ಪೊಟ್ಟಿಗೆ ಇನ್ನಿಕ್ಕ ಸೇರಾವಡು ಅಕ್ಲ ಹೆಚ್ಚು ತಪ್ಪು ಹೆಚ್ಚು ಕಡಿಮೆ ಮಸ್ತು ಆದಪ್ಪು ಬಾಯಿ ತಪ್ಪ ಆದಪ್ಪು ಕೈ ತಪ್ಪ ಹಾಕಲ ಜೀವಮಾನೋಡ ಆದಪ್ಪು ಇನ್ನಿ ಹಾಕಲು ದೇವರನ್ನ ಪಾದ ಸೇರ್ದು ನಿಕುಲ್ ಹಾಕ್ಲಿನ ಮಾತ ಕುಟುಂಬ ಸೇರಾದು ನನ್ನ ಮಿತ್ತಿಗೆ ನಿಕುಲ್ನ ಕುಟುಂಬಕ್ಕೆ ಬೇರೆ ಸಹಾಯ ಅದು ಅಕುಲ್ಲ ನಿಕುಲ್ ಒಟ್ಟಿಗೆ ಉಪ್ಪೋಡು ಅಂತ ಪಾರ್ತೇನೆ ಅಂಚ ಹಿರಿಯ ಕೆಲವೊಂದು ಆಶೀರ್ವಾದ ನಟೋನ್ ಅಂಚಿನೆಲ್ಲ ಕೊಡ್ತವು ಆಶೀರ್ವಾದ ತಂದು ಬೊಕ್ಕ ಮಾತೆರ್ಲ ಆನಿ ಕಂಪಲ್ಸರಿ ಬರ್ತದೆ ಸಹಭೋಜನ ಮಾಡ್ತಾರೆ ಒಂದು ಅವಕಾಶ ಅವು ಇನ್ನ ಕುಟುಂಬದ ಸಂಬಂಧ ನಿಂತೆ ಎನ್ನ ಯಾನು ಒಲ್ಲ ಒಪ್ಪೆ ಕೋರಿ ಒಲ್ಲ ಒಪ್ಪೆ ಐನಾತು ಜನ ಐತೆ ಇತ್ತಿನಾಗ್ಲು ಬೊಂಬಾಯಿ ಬರ್ತಾರೆ ಬಂದ್ಪುನ ಸಾಧಾರಣ ಬರ್ತದೆ ಒಂಜಿ ಹೊಸ ಕುಂಟು ಕಾತದೆ ಆ ಇನಿ ಆ ಸುರು ಸೇರನಾಗಲ ಕುಂಟು ಒಂಜಿ ಮಂಡೆ ಉಂಡು ಆ ಮಂಡೆಗೆ ಪಾಡ್ದು ಎಲ್ಲೆ ರಾತ್ರಿ ಜೊತೆ ಅಜೆಟ್ ಪಾಡು ಅಜಯ್ ಅಂತ ಬಲ್ಲಗಟ್ಟದು ಉಪ್ಪತ್ತೆ ನಾಮೆ ಆ ಕುಂಟು ಮಾತ್ರ ಅಜೆಕ್ ಪಾಡ್ದು ರೆಗ್ಯುಲರ್ ದೀಪನ ಕುಂಟಾಗ ಕಾಂಡಕೊಂಡು ತಗ್ಲು ಉಪಯೋಗ ಮಲ್ಪೋಲಿ ಸುರುತ್ತ ಸೇರನಾಗಲ ಕುಂಟಾನ ಒಂಜಿ ಮಂಡೆಗೆ ಪಾಡು ಮಲ್ಲ ಮಂಡೆ ಉಂಡು ಐಕ್ ಬಾಯಿ ಮುಚ್ಚಿ ದೀಪುಂಡು ವಂಚೆ ನೆಪ್ಪುಂಡು ಒಂಜಿ ಮಂಡೆ ಸಾಧಾರಣ ಆಯ್ತಾ ಆಪುಂಡು ತೆಗೆಲವು ಐನು ಎರಡು ದೆಪ್ಪರಜ್ಜ ಕುಂಟುನು ಆ ಮಂಡೆಗೆ ಎಲ್ಲ ಕಾಂಡ ಪಾಡ್ನ ಇನ್ನು ಸೊಲ್ಮೇಲೆ ಉಮೇಶ್ ಅಣ್ಣ ಬಾರಿ ಪೊರ್ಲುದ ಮಾಹಿತಿ ಕೊರಿಯರ್ ಸರಿತೆ ಆಟಿ ಅಮಾವಾಸ್ಯದ ಬಗ್ಗೆ ನಮ್ಮ ಪಾತಿರಡಪ್ಪನು ಎಲ್ಲೇ ಆಟಿ ಅಮಾವಾಸ್ಯೆ ಕಷಾಯದ ಬಗ್ಗೆ ಪಾತಿರಿಯ ಅಂಚನೆ ಅಗಿಲ್ದ ಬಗ್ಗೆ ಪಾತಿರಿಯ ಮೆತ್ತದ ಗಂಜದ ಬಗ್ಗೆ ಪಾತಿರಿಯ ನನ್ನ ಕೆಲವು ಕೊಡ್ಡು ನನ್ನ ಕೆಲವು ಪದ್ಧತಿ ಉಂಡು ಒಂಜಿ ನವಧಾನ್ಯನ ದಾನ ಬುಡುಪುರ ಪರಪುನ ನೀರು ದಾನ ಬುಡುಪುನ ಅಂಚಿನ ಪದ್ಧತಿ ನನೊಂಜಿ ತಾತ ಪಂಡ ಸಾಗುವಲಿದ ಕಂಡಗ್ ಮರತ ಗೆಲ್ಲಿಡು ಕಳ್ಳಿನ ಕುತ್ತು ರಂಚಿತ್ನ ಒಂಜಿ ಪದ್ಧತಿ ಉಂಡು ದಾದ ಒಂದು ಪದ್ಧತಿ ಇತ ಈ ದಾನ ಬುಡುಪಿನ ಅಂದಕ್ಕೆ ಎಂಡ ಅವೇನು ಇಲ್ಲದ ಹಿರಿಯಾಯೇ ಇಲ್ಲದ ಕೆಲನ ಒಟ್ಟಿಗೆ ತೋಡ ನೀರಿಡ ಅತ್ತಂಡ ಸುದೇಟ ಅವೇನು ಆ ಸೊತ್ತುಲೆನು ದೀದು ಕೈ ಮುಗಿದು ಪಿರತು ಒಂದೆ ಪಿರವರ್ಪಿನ ಒಂಜಿ ಇತ್ತೆ ನಮ್ಮ ಬಾಗಿನ ಸಮರ್ಪಣೆ ಅಂದ್ರೆ ನಮ್ಮ ಕರ್ನಾಟಕದ ನಮ್ಮ ತೂಪ ಈ ಸುದೇಕ್ ಬುಡುಪಿನ ಅಂಚಿನ ಪ್ರಧಾನ ನಕಲು ಮಲ್ಪುನ ಅಂಚಿನ ಅಂಚೆನೆ ಆ ಸುದೆತ್ತ ಮೂಲಕವಾದ ಒಂಜಿ ದಾನ ಕೊರ್ಪಿನಂಚಿನ ಒಂಜಿ ವ್ಯವಸ್ಥೆ ಅವು ಐಟದಲ್ಲ ಹೆಚ್ಚದಲ್ಲ ದಿಯರೆಜ್ಜಿ ಐಟು ಉಪ್ಪುನಂಚಿನ ಸೊತ್ತುಲೆಡು ಈ ಬಚ್ಚಿರೆ ಬಜ್ಜಿ ಬೊಕ್ಕ ಒಂಜಿ 5 ಪೈಸೆದ ದುಂಬು ನುದಿ ಒಂದಿತ್ತಿನ ಒಂಜಿ ಪಂಡ ಒಂಜಿ ಪಣವು ದೀವೋಡು ಪನ್ಪಿನಂಚಿನ ಒಂಜಿ ಒಂದೆಂದಿದ್ದು ಅವೆಂದಿದ್ದು ಪ್ರಾರ್ಥನೆ ಮಲ್ತದ ಬುಡುಪಿನಂಚಿನ ವ್ಯವಸ್ಥೆ ಅವು ಮಾತಾ ಕಡಿಟಿಜ್ಜಿ ಕೆಲವು ಕಡಿಟ್ಟು ಇತ್ತೆಲ ಅವು ಪಂಡ ಈ ಆಟಿದ ಅಮಾಸೆದ ಒಂಜಿ ಕಾರ್ಯಕ್ರಮ ಆಟಿದ ಕಷಾಯ ಇಂಚ ನಮ್ಮ ಒಂದು ಪದಪನ ಅಂಚೆನೆ ಒಂಜಿ ಆ ದಾನ ಬುಡುಪಿನಂಚಿನ ಒಂಜಿ ವ್ಯವಸ್ಥೆ ಅಲ್ಲ ಐಡ್ದು ಬೊಕ್ಕ ಈ ಕಾಯರ್ದ ಒಂದಿನ ಊರು ನಂಚಿನ ಒಂದು ಈ ಭೂಮಿಲ ಮನುಷ್ಯನ ಶರೀರ ಎಂಚ ನಂಜಿ ಆದುಪ್ಪುಂಡ ಅಂಚೆನೆ ಭೂಮಿ ಅಪ್ಪೆನ ಉಡಲ್ಲ ಅವು ನಂಜಿ ಆದುಪ್ಪುಂಡು ಅವು ನಂಜಿ ಸೋಂಕಂದಿ ಲೆಕ್ಕ ಈ ಕಾಯರ್ದ ಅವೇನು ಊರ್ನು ಕಂಡದ ನಡುಟ್ಟು ಅವೇನ ಆಟಿದ ಅಮಾಸದಾನಿ ಅವು ಮೂಜಿ ಕಾರ್ದ ಒಂಜಿ ಆಕಾರ ಮಲ್ತದ ದೀಪೇರ ಅವು ನಡುಟ್ಟು ಇವನ್ ಐಟ್ ನಡುಟ್ಟು ಈ ಪಕ್ಕಿಲು ಎಲ್ಲೆಲ್ಲಿಯ ಪಕ್ಕಿಲು ಬತ್ತದ ಗೂಡು ಕಟ್ಟದ ಕುಲ್ಲರೆ ಅವಕಾಶ ಉಪ್ಪುನಂಚಿನ ಒಂಜಿ ವ್ಯವಸ್ಥೆ ಅಲ್ಲವು ಆ ಪಕ್ಕಿಲು ಆ ಕಂಡಡುಪ್ಪುನಂಚಿನ ನಂಜಿದ ಪುರಿಕ್ಕಿಲೇನು ತಿನ್ಪುನಂಚಿನ ಪಕ್ಕಿಲ ಅದು ಉಪ್ಪುಂಡವು ಅಂಚಾದ ವೈಜ್ಞಾನಿಕವಾದಲ ವ್ಯಾವಹಾರಿಕವಾದಲ ಅవి ನಮ್ಮ ಒಂದು ತೂಂಡ ಆ ಕಾಯರ್ದ ಒಂಜಿ ಅವೇನು ಊರುಂಡ
ಐಟ್ ವಿಶೇಷವಾಯಿನಂಚಿನ ಒಂಜಿ ರಕ್ಷಣೆ ಆ ಕಂಡಗಿ ತಿಕ್ಕೊಂಡು ಬನ್ಪಿನಂಚಿನ ಒಂಜಿ ವ್ಯವಸ್ಥೆ ಇಡವೇನು ಅವನಿ ನಂಬೊಲಿಗೆ ಅದು ನಂಗೆ ದುಂಬ ಇದ್ರು ಆಟಿದ ಅಮಾವಾಸ್ಯೆದಲ್ಲಿ. ಸರ್ ಅವ್ರಿಗೆ ಕಾಲರ್ ರೆಡಿಲರ್ಗೆ ಪಾತ್ರೆ. ಹಲೋ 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 ನಮಸ್ತೆ. ನಮಸ್ತೆ. ಶೋಭಾ ಕೇಶವ್ ಕಂಡ ಪಡೀಲ್ ಕಣ್ಣೂರದ್ದು. ನಮಸ್ಕಾರ. ನಮಸ್ತೆ ನಮಸ್ತೆ ಅವನಿಕನ್ನ ಏನ್ ಕುಂಜಿಕೆ ಏನ್ರ ಐತನ ಆಟಿ ಆಡ ಸೋನ ಸುಡ ಸುಡ ಒಂದು ಉಂಡತೆ ಆಯ್ತ ಬಗ್ಗೆ ಒಂಚೂರು ಮಾಹಿತಿ ಕೊರೋಡು. ಅವು ಎಕಡೆ ಆರಂಭಡೆ ಒಂಜಿ ಪಂಡ ಆಟಿ ಆಡೊಂದು ಬರ್ಪುಂಡು ಸೋಣ ಓಡೊಂದು ಪೋಪುಂಡು ಒಂದು ಈ ಆಟಿ ತಿಂಗೋಲು ಪಂಡ ಒಂದು ಬಾರಿ ಬಂಗದ ತಿಂಗೋಲು ಆಯ್ನ ಹಿಡ್ದ ಹತ್ರ ಒಂದು ದಿನ ಪೋವಿನೇ ಗೊತ್ತಾಪಜಿ ಪೊರ್ತು ಎಂಚ ಪೋಂಡು ಗೊತ್ತ ಪೊರ್ತು ಪೋಪಿನ ಹೆಜ್ಜಿ ಅಂಚಾದ ಅವು ನಿಧಾನವಾದ ಪೋಪಿನ ಅಂಚಿನ ತಿಂಗೋಲು ಐದು ಪಕ್ಕ ಸೋಣ ತಿಂಗೋಲು ಅವು ಎಂಚ ಪೋಂಡು ಒಂದು ಗೊತ್ತಾಪುಜಿ ಹಿಂದೆ ಅಂಚ ಆ ಕಾರ್ಯಕ್ರಮ ಆ ನಿಲೆಟ್ ಆ ಒಂಜಿ ಗಾದೆ ನಕಲು ಪುಟ್ಟು ಪಾಡದೆ ನಕಲು ಕುಡೊಂಜಿ ಗಾದೆ ಪಂಡ ಈ ದೊಂಬು ಕಾಯಿಂದ ಜಾಸ್ತಿ ಅವು ಇರು ಬೊಕ್ಕ ಆನೆದ ಬಿರಿ ಪುಡ ಉಂಡು ಆಟಿದ ದೊಂಬುಡು ಆನೆದ ಬೆರಿಲ ಪುಡವು ಪನ್ಪಿನಂಚಿನ ಒಂಜಿ ಗಾದೆ. ಈ ಹಿಂದೆ ಆಟಿದ ತಿಂಗೋಲು ಬಾರಿ ಚೂಟಿಯವು ಆಟಿದ ದೊಂಬು ಸಮಗಾರಾಗ ಮಾತ್ರ ಗೊತ್ತುಂಡಿಗೆ. ಈ ಸಮಗಾರೆ ಬಂಡ ಈ ಚರ್ಮನ ಹದ ಮಲ್ತದ ಇಟ್ ವಾದ್ಯ ಪರಿಕರ ಮಲ್ಪುನಾಯಾಗ ಈ ಚರ್ಮನ ಕಾಯಾರ ಒಂತೆ ಒಂದು ಮಲ್ಪರೆ ಒಂದು ದೊಂಬು ಬೋಡಾಗ ಆಡ ಆಟಿದ ಪೊರ್ತುಡು ಒಂತೆ ದೊಂಬು ತಿಕ್ಕಂಡೆ ಅವ ಗೊತ್ತುಂಡು ಆ ದೊಂಬುಡು ಇಡೀ ಗಂಟೆಗಟ್ಲೆ ಕಾಪುಡು ಒಂದಿಜ್ಜಿ ಆ ಒಂತೆ ಪೊರ್ತುದ ದೊಂಬುಲ ಯಾವುಂಡವು ಆ ದೊಂಬು ಬಾರಿ ಚೂಟಿ ಆದುಪ್ಪುಂಡು ಆಟಿದ ದೊಂಬುಡು ಆನೆದ ಬೆರಿಲಾ ಪುಡವು ಪನ್ಪಿನಂಚಿನ ಗಾದೆ ಅಂಚಾದ ಆಟಿ ತಿಂಗೊಳ್ಡು ಬರ್ಸ ಮಾತ್ರ ಅಂದತ್ ದೊಂಬು ಬಾರಿ ತೀಕ್ಷ್ಣವಾದ ಉಪ್ಪುಂಡು ಪನ್ಪಿನಂಚಿನ ಒಂಜಿ ನಂಬೋಲಿ. ಸರಿ ಸೊಲ್ಮೇಲು ಶೋಭಕ ಅಂಚನೆ ಸರಿ ಒಂಜಿ ಲಾಸ್ಟ್ ಕ್ವಶನ್ ಕೇಂದ್ರದ ಪಂಡ ಸಮಯದ ಅಭಾವ ಉಂಡು. ಆಟಿ ಅಮಾವಾಸ್ಯದಾನೆ ತೀರ್ಥ ಸ್ನಾನ ಬಾರಿ ಪ್ರಸಿದ್ಧಿ ಒಂಚೂರು ನೆತ್ತ ಬಗ್ಗೆ ಒಂಚೂರು ತರಿ ಪಂಡ ಎಟ್ಟಿತ್ತರ ಆಟಿ ಅಮಾವಾಸ್ಯದ ಪಗ ತೀರ್ಥ ಸ್ನಾನ ಮಲ್ಪುನ ಮೀಪಿನ ಅಪಗ ಇತ್ತೆ ನಂಗೆ ಇತ್ತೆ ಈ ಸುದೆ ನೀರು ಅವು ಪೋದು ಸೇರ್ನು ಕಡಲ್ಗೆ ಒಂಜ ಸುದೆ ಇಟ್ಟು ಆ ಸುದೆ ಪರಪುನಂಚಿನ ಜಾಗೆ ದೇವತಾ ಕ್ಷೇತ್ರಲಾದಿತ್ತಂಡ ಶಿವಕ್ಷೇತ್ರಲಾದಿತ್ತಂಡ ಎಡ್ಡೆ ಅಂದೆ ಅವು ಅತ್ತಂಡ ಅವು ಬೊಕ್ಕ ಸೇರ್ದು ಪೋಪಿನ ಕಡಲಿಗೆ ಈ ಆ ನೀರು ಆ ಮಲೆ ನೀರಿಂದ ನಮ್ಮ ಪನ್ಪ ಅವು ಈ ನಮ್ಮ ಗುಡ್ಡೆ ಬೈಲಿಡು ಪೂರ ಪರತೊಂದು ಬರ್ಪಿನಂಚಿನ ವಿಚಾರ ನೀರು ಆ ನೀರು ಆ ಕಾಡು ಗುಡ್ಡೆಡು ಆ ಸಾದಿಡು ಬರ್ಪಿನಂಚಿನ ಆ ನೀರು ಆ ಔಷಧೀಯ ಗುಣ ಆ ನೀರಿಗುಪ್ಪುಂಡು ಅಂಚಿನ ಆ ನೀರಿಡು ವರ್ಷ ಗೊರ ಆಟಿದ ಅಮಾಸದಾನಿ ಮೀಂಡ ಅವು ಆರೋಗ್ಯದಾಯಕ ಪನ್ಪಿನಂಚಿನ ಒಂಜಿ ನಂಬೋಲಿಗೆದ ಹಿನ್ನೆಲೆಡು ಆಟಿದ ಅಮಾಸದಾನಿ ತೀರ್ಥ ಸ್ನಾನ ಪನ್ಪಿನಂಚಿನ ಒಂಜಿ ಆ ವ್ಯವಸ್ಥೆ ಇದೆ. ಬಹುಶಃ ಈ ಸತಿ ಕೊರೋನಾದ ಹತ್ರ ಈ ತೀರ್ಥ ಸ್ನಾನ ಇಜ್ಜಿ ಒಂಜಿ ಪ್ರಸಿದ್ಧ ಕ್ಷೇತ್ರ ಬಂಟ್ವಾಳ ಕ್ಷೇತ್ರ ಉಂಡು ಬಂಟ್ವಾಳ ತಾಲೂಕುಡುಂಡು ಕಾರಿಂಜ ಕ್ಷೇತ್ರ ಅವ್ಲು ಏಪಲ ತೀರ್ಥ ಸ್ನಾನ ಆವಂತು ನಾಂಡ ಈ ವರ್ಷ ಕೊರೋನಾದ ಹತ್ರ ತೀರ್ಥ ಸ್ನಾನ ಇಜ್ಜಿ ಪಂತಿರು ಸೊ ಅಚಾದ ಭಕ್ತಾದಿನಗಳು ಪೋಪುನ ಆಸೆ ಇತ್ತಂಡ ಈ ಸತಿ ಪೋಯರ ಆಪುಜಿ ಸರ್ ಅಂಚನೆ ನಮಕ್ ಆಟಿದ ಬಗ್ಗೆ ಪಂಡ್ರೆ ಅಂಚನೆ ಆಟಿದ ಅಮಾವಾಸ್ಯದ ಬಗ್ಗೆ ಪಂಡ್ರೆ ನಲ್ಲಾತ್ ಸಮಯ ಬೋಡಿತ್ತು ಅಂಚನೀರ ಬಾರಿ ಪೊರ್ಲುಡು ಕಾರ್ಯಕ್ರಮ ನಡಪಾದ ಕೊರಿಯರ್ ನಲ್ಲ ಪನ್ಪುನಂಡ ನಲ್ಲಾತ್ ನಮ್ಮ ವಿಷಯ ತೆರಿಯೋಡ ಅಪ್ಪನು ಬರ್ಪಿ ವಾರಡ್ ತೆರಿಯುನ್ಗ ಪನ್ನದು ಇತ್ ಪೊರ್ತು ಪಾತೆ ನೇರಿಗೆ ಸ್ವಲ್ಪ ಸಂದ ಒಂದಲ್ಲ ಬಂದುಲೆ ಕಡಿಡ್ದ ತುಳು ವಾರ್ತಾ ವಾಹಿನಿ ನಮ್ಮ ಕುಡ್ಲ ಕರ್ಕೇರ ಸಹೋದರರನಕ್ಕೆಲ್ಲ ನಮ್ಮ ಕುಡ್ಲ ವಾಹಿನಿ 2 ದಶಕದಿಂಚಿ ಸೇವೆ ಮಲ್ತೊಂದುಂಡು ಮಾಧ್ಯಮ ಕ್ಷೇತ್ರಡ್ ವಿಶೇಷವಾದ ಈ ಆಟಿದ ಪೊಲಬು ಮುಂದೇನೆ ನಮ್ಮ ಕುಡ್ಲ ಕೂಟ BP ಕರ್ಕೆ ರುಪ್ಪುನಗನೆ ಆ ಸಂದರ್ಭಡ್ ಈ ಐತಾರಡ್ದು ಐತಾರ ಪನ್ಪಿನಂಚಿನ ಒಂಜಿ ಕಾರ್ಯಕ್ರಮ ಈ ಆಟಿದ ಪೊಲಬು ಪನ್ಪುನಂಚಿನ ಒಂಜಿ ಕಾರ್ಯಕ್ರಮ ನೆಟ್ಟು ನಮ್ಮ ಕುಡ್ಡಡ ಪ್ರಸಾರ ಅಂಡ್ ಅಂಚನೆ ಈ ಆಟಿಡೊಂಜಿ ದಿನ ಆಟಿದ ಕೂಟ ಕೆಸರುಡೊಂಜಿ ದಿನ ಇಂಚಿನ ಗೊಬ್ಬುಲೆಗ್ಲ ಈ ನಮ್ಮ ಕುಡ್ಲ ವಾಹಿನಿ ವಿಶೇಷವಾದ ಬೆರಿತಾಂಗು ಕೊರ್ದು ಆಟಿದ ನೆಂಪು ಮಲ್ಪುನ ನಮ್ಮ ಕೃಷಿ ಬದುಕನ್ನು ನೆನಪು ಮಲ್ಪುನ ನಮ್ಮ ಪಿರಾಕದ ಗೊಬ್ಬುಲೆನ ನೆನಪು ಮಲ್ಪುನ ಈ ವಿಚಾರನೆಲ್ಲ ಈ ಮಾಧ್ಯಮದ ಮೂಲಕ ಕೊರ್ಪಿನಂಚಿನ ಒಂಜಿ ಪ್ರಯತ್ನನ ಈತು ವರ್ಷ ಕರ್ಕೇರ ಸಹೋದರನಕ್ಕೆಲ್ಲ ನಮ್ಮ ಕುಡ್ಲ ಕೂಟ ಮಲ್ತೊಂದೆ ಬೈದಿಂಡೆ ಆ ಪರಂಪರೆ ಇತ್ತೆ ದುಂಪು ಒಪ್ಪುಂಡು ಇತ್ತೆ ಹೊಸ ನಿರೂಪಕೇರ್ನಕುಲು ಅಕುಲು ಆಧುನಿಕ ಯುಗಟ್ ಇತ್ತಂಡಲ ನಮ್ಮ ಆ ಪರಂಪರೆನ ನೆನಪು ಮಲ್ಪುನಂಚಿನ ವಿಚಾರಲೇನು ಬೊಕ್ಕ ನಮ್ಮ ವೀಕ್ಷಕರಿಗೆ ಕೊರಡು ಪನ್ಪಿನಂಚಿನ ಒಂಜಿ ದುನಿಪುಡು ಇಂಚಿನ ಕಾರ್ಯಕ್ರಮನ ಸಂಯೋಜನೆ ಮಲ್ದೇರು ಕಾರ್ಯಕ್ರಮನ ಬಾರಿ ಪೊರ್ಲುಡು ನಿರೂಪಣೆ ಮಲ್ದೇರು ಪವಿತ್ರ ಪೂಜಾರಿ ಅರೆಗ್ಲ ಸೊಲ್ಮೆ ಸಂದಾವೆ. ನಮಸ್ಕಾರ. ಅಂಚನೆ ಆಟಿ ಎಲ್ಲೆ ಆಟಿದ ಅಮಾವಾಸ್ಯೆ ಕಾಂಡೆ ಬೇಗ ಲಕ್ಕಲೆ
ಕಷಾಯ ಪರ್ಲೆ ದಯಪಂಡ ಈ ಒಂಜಿ ಕೊರೋನಾದ ಸಂದರ್ಭಡ್ ನಿಜವಾದ ತುಯರಪುಂಡ ನಮ್ಮ ಜೀವಡ್ ನಮ್ಮ ದೇಹಡ್ ರೋಗ ನಿರೋಧಕ ಶಕ್ತಿ ಜಾಸ್ತಿ ಅವಡು ಅಂಚಾದ ಏಪಲದಕ ಉದಾಸೀನ ಮಲ್ಪಂದೆ ಇಸತಿ ಕಷಾಯ ಪಾರ್ಲೆ ಪರಂದು ಮಾತರೆಗ್ಲ ಪಿರೋರ ಆಟಿದ ಅಮಾವಾಸ್ಯದ ಎಡ್ಡೆಪ್ಪುನು ಬೈಕೊಂದು ಈ ಕಾರ್ಯಕ್ರಮ ಮುಗಿತೊಂದಲ್ಲೇ ನಿರಂತರ ಸುದ್ದಿ ಬುಕ್ಕ ಮನರಂಜನೆಗೂ ತೂವೊಂದಿಪ್ಪುಲೆ ನಮ್ಮ ಕುಡ್ಲ ನ್ಯೂಸ್ 24x7 ಇಂದು ವಿಶ್ವಾಸದ ಪ್ರತಿಬಿಂಬ.